ಹಲೋ ಅವಿನಾಶ್ ಬ್ರದರ್ ಎಂಚಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನೇಕ್ ಒಂಜಿ ಲೈಕ್ ಕೊಡು ಸಪೋರ್ಟ್ ಮನ್ಪ್ಲೆ ಮನ ಸಾಂಡೆಗೆ ಏನಂದುಲ್ಲೆ ರೆಂಡ ಮನ ಸಾಂಡ್ ಬ್ರೋ ಇರ್ನಾಡೆ ಅದು ಸ್ಪೆಷಲ್ ಇರೆಗ್ ಇಜ್ಜಿ ವನಸಾದಿಜೆ ಓಕೆ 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 ದಾದ ಸ್ಪೆಷಲ್ ಕೋಡೆ ಗಮ್ಮತ್ತಿತ್ತು ನತ್ತೆ ಪುತ್ತರ್ ಬ್ರ ಇನ್ನಿದಾಲಜ್ಜ ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ ಹಾಗೆ ಸಪೋರ್ಟ್ ಮಾಡಿದವರು ಸಪೋರ್ಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ ವಿಡಿಯೋ ನೋಡಿದವರು ವಿಡಿಯೋ ನೋಡಿ ಬೊಕ್ಕ ವಿಶೇಷದ ಅದಕ್ಕೇನೋ ವಿಶೇಷದ ಅಲಜ್ಜಿ ವಿಶೇಷ ಪೂರ ನಿಕಲ್ಲಾನೆ ಎಂಕಲದ ಅಲಜ್ಜಿ ನನ್ನ ಲೈವ್ ಅಂತ ಕಮ್ಮಿ ಮನ್ಪುನ ಪ್ಲ್ಯಾನ್ ಮಂತಂದು ಎಂಕ್ಲು ಸೊ ವಾರ ಗೊಂಜಿ ಜಿನ ರಡ್ಡು ಲೈವ್ ಮನ್ಪುಗ ಪಂಡದೆ ಬಿಗ್ ಬಾಸ್ ಶುರುವಾತನದೆ ಜನ ಎಲ್ಲ ಪೂಜೆರು ದೇವಸ್ಥಾನಕ್ಕೆ ಹೋದ್ ಬರ್ತೀನಿ ಅಂದೆ ಓ ದೇವಸ್ಥಾನ ಪೋಯಾರಿ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ ಬೈಲೂರು ಮಾರಿಯಮ್ಮ ದೇವಸ್ಥಾನ ಓಕೆ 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 ಎಂಕ್ಲೆಲ್ಲ ಕೈ ಮುಗಿಯಾರ ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ ವಿಡಿಯೋ ನೋಡಿದವರು ವಿಡಿಯೋ ನೋಡಿ ಆಂಡಿ ಬೇಗನೆ 10K ಸಬ್ಸ್ಕ್ರೈಬರ್ ಆವಡ್ ಬಂದು ಓ ಅಂದೆ ಓಕೆ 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 ಅಂಚ ಥ್ಯಾಂಕ್ ಯು ಸೋ ಮಚ್ ದೇವ್ರು ಇರೆಗ್ಲ ಎಡ್ಡೆ ಮನ್ಪಡ ಆಯ್ನದು ಬೇಗ 10K ತುಂಬ ರಡ್ಡಿಗೆ ಆವಡ್ಸುರು ಮಲ್ಲೇಜ್ ಈರ್ನ ಕೈ ಮುಗಿಯಾರತಿ ರಾವು ದೇವರ ಎತ್ತ ದಾದ ಸ್ಪೆಷಲ್ ಇತ್ತು ಎಂಕ ಸ್ಪೆಷಲ್ ದಾಲಜಿ ನುಪ್ಪು ಬೊಕ್ಕ ತೌತೆದ ಕಜಿಪಿತ್ತು ತೌತೆ ಸಾಂಬಾರು ಮಂತೀನಿ ಅನ್ನು ಬೇಗನೆ ಆ್ಯಪ್ ಉಂಡು ಬಂದಿಲ್ಲ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ ಆಶೀರ್ವಾದ ಇತ್ತಂಡೆ ಯಾವಿ ಜೀವನಸ್ವರನ್ ಐ ಆಮ್ ಫ್ರಮ್ ಮಲೇಷಿಯಾ ಜೀವನೇಶ್ವರನ್ ಹಾಯ್ ಹಲೋ ಹೌ ಆರ್ ಯು ಥ್ಯಾಂಕ್ ಯು ಸೋ ಮಚ್ ಕಮಿಂಗ್ ಟು ಮೈ ಲೈವ್ ಫ್ರಮ್ ಮಲೇಷಿಯಾ ಥ್ಯಾಂಕ್ ಯು ಸೋ ಮಚ್ ಹೌ ಆರ್ ಯು ಬ್ರೋ please give a like to my live and subscribe my channel if you don't mind ಅವಿನಾಶ್ ನಾಯಕ್ ಏರ್ಲ ಇಜ್ಜಿರ್ದಾನೆ ಇತ್ತೆ ಎಂದು ಅತ್ತೆ ಬಿಗ್ ಬಾಸ್ ನವರಾತ್ರಿ ಯಾನವರ ಮನ್ಪುನ ಬೊಡ್ಚಿಂದಂತೆ ಬೊಕ್ಕ ಕೂಡ ಒಂಚೂರು 1 ಗಂಟೆ ಮನ್ಪುಗ ಬೊಕ್ಕ ಬಿಗ್ ಬಾಸ್ ಸ್ಟಾರ್ಟ್ ಅನ್ನ ಬಂದು ಮನ್ಪುಗ ಅಂದಂತೆ ತೂಕ ಅಂದ್ ಬೊಕ್ಕ ಸೀದಾ ಎಲ್ಲ ಸಾಟರ್ಡೆ ಮನ್ಪುನ ಅಂಚ ಕೆಲ ವಿಡಿಯೋ ಪುರ ಪೆಂಡಿಂಗ್ ನಾವೇನು ಮುಗಿಪುಗ ಅಂತ ಶಾರ್ಪ್ ಗೇಮಿಂಗ್ ಬರ್ತೀರಿ ನವೀನನ್ನ ಹೌಲಿ ತಾರೋ ಅನ್ನೊಂದಿಲ್ಲ ಹಾಯ್ ವೆಲ್ಕಮ್ ಟು ಲೈವ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಪ್ರೊಫೆಸರ್ ವ್ಲಾಗ್ಸ್ ಬರ್ತೀರ ಹಾಯ್ ಪ್ರೊಫೆಸರ್ ವ್ಲಾಗ್ಸ್ ವೆಲ್ಕಮ್ ಟು ಲೈವ್ ಪ್ಲೀಸ್ ಗಿವ್ ಎ ಲೈಕ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮೈ ಚಾನಲ್ ಇಫ್ ಯು ಡೋಂಟ್ ಮೈಂಡ್ ಆ್ಯಂಡ್ ವಾಟ್ ಇಸ್ ಯುವರ್ ನೇಮ್ ವೆರ್ ಆರ್ ಯು ಫ್ರಮ್ ಜೀವನೇಶ್ವರ್ ಕ್ಯಾನ್ ಯು ಸಿಂಗ್ ದ ಸಾಂಗ್ ಫ್ರಮ್ ಮಲೇಷಿಯನ್ ತಮಿಳ್ ಸಾಂಗ್ ನೋ ಬ್ರೋ ಐ ಡೋಂಟ್ ನೋ ಟು ಸಿಂಗ್ ಮಲೇಷಿಯನ್ ಸಾಂಗ್ಸ್ ಐ ಕ್ಯಾನ್ ಓನ್ಲಿ ಸಿಂಗ್ ಕನ್ನಡ ಆ್ಯಂಡ್ ಮೈ ನೇಟಿವ್ ಲ್ಯಾಂಗ್ವೇಜ್ ತುಳು
and sometime little bit Hindi. Oh, I am so sorry. So no, don't say sorry. It's okay, no problem. Many people asking me to sing Tamil, but I don't know Tamil. That's why I cannot sing. In future, I will try. Little bit. What you do in Malaysia, bro? Are you a student or working, job, business? Actually, I am doing short video for content. Oh, okay. You also have the channel, right? Okay. Costa Spice Flavors. Hi, Costa Spice. Welcome to live. ಹೇಗಿದ್ದೀರಾ? Thank you so much ಬಂದಿದ್ದಕ್ಕೆ. ಲೈಕ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Working business. Okay. Working and business, right? Okay. Both. Balancing. Please give you like a tap your screen 2 times, then it will become like, and go to my channel and subscribe my channel, and you can see some Indian culture in that. So you will be happy. Welcome all ಅಂತಿದ್ದಾರೆ. Costa Spice. Happy Navaratri to you, bro. प्रोफेसर व्लॉग्स वेर यू गो किधर है आप नवीन अन्ना होली थारो अंतिದ್ದಾರೆ शार्प गेमिंग प्रोफेसर व्लॉग्स $96 subscribers. Okay. Welcome all. Sharp Gaming. I am from America, but born in India, Mangalore. Yeah. Iru merate namma Asmita kate. What's your name, bro? You speak Tulu, right? You forgot Tulu or you speak Tulu? ಅಕ್ಷಿತಾ ಬರ್ತೀರಾ? ಹಾಯ್ ಅನ್ನ ಪಡೆದ್ರೆ ಹಾಯ್ ಅಕ್ಷಿತಾ, ವೆಲ್ಕಮ್ ಟು ಲೈವ್. ದೇನಗೆ ಬರೀ ಅಪರೂಪ ಎಂಚೊಲ್ಲರು ಸೌಖ್ಯನೇ ಮನಸ್ಸಾಂಡೆಗೆ ಏನಂದ್ರೆ ಎನ್ನ ಮನಸ್ಸಾಂಡೆ ಇರ್ನಾಡೆ ಮನಸ್ಸು ಬೊಕ್ಕ ಹ್ಯಾಪಿ ನವರಾತ್ರಿ ದಸರಾ ಗೌಜಿ ನಿಗಳಿಗೆ ಅವಿನಾಶನ್ನೇ ಓಡಿ ಪೋಯಾರಿ ಎಲ್ಲರೂ ಪೋಯಾರ ಅಕ್ಷಿತಾ ಯಾನು ಹುಷಾರುಳ್ಳೆ ಅನ್ನ ಅವನದಲ್ಲಿ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. వీడియో ప్రతి ಒಂದು ಸಪೋರ್ಟ್ ಬಂದೊಂದು ಪ್ಲೇ ಈ ರೆಂಚೆ ಉಳ್ಳಾರು ಎಲ್ಲ ಸೌಖ್ಯ ಅಕ್ಷಿತಾ ಸಿಸ್ಟರ್ಸ್. ಹಾಯ್ ಅಕ್ಷಿತಾ ಬಂದ ಕೋಸ್ಟಾ ಸ್ಪೈಸ್ ಅಕ್ಷಿತಾರವರೇ ನೀರು ಕೋಸ್ಟಾ ಸ್ಪೈಸ್ಗೆ ಕನೆಕ್ಟ್ ಆತ ಒಂಚೂರು ಕನೆಕ್ಟ್ ಅಲ್ಲ ಅವೇ వీడియో ప్రతి సబ్స్క్రైబ్ మనిప్లే సపోర్ట్ మనిప్లే రెగ్యులర్ కుకింగ్ ದ వీడియో ಪಾಡೊಂದುಲ್ಲೇರಿ ಹೊಸತು ಚಾಲು ಮಂತೀನಿ. ಸೊ ನಿಕ್ಲಪುರ ಆಶೀರ್ವಾದ ಬಕ್ಕ ಒಂದು ಅಗತ್ಯ ಉಂಡು. ಗಮ್ಮತ್ ದಸರಾಗ ನಿಕ್ಲೇನ ಅಲ್ಪ ಗಮ್ಮತ್ತನ್ನ ಎಂಕ್ಲಲ್ಪ ದಾಲಜ್ಜಿ ದಸರಾಗ ಕೆಲವು ಕೊಟ್ಟು ದಾಂಡಿಯ ಪುರ ಉಂಡು ಬಾಂಬೆ ದಕ್ಕನ ಐಕ್ ಪುರ ಮಸ್ತ್ ರೇಟ್ ಉಂಡು ಕುಲಾಯ್ ಪೋಡೆ ಬೊಕ್ಕ ನಮ್ಮ ಪೂಜೆ ಪುರ ಇತ್ತು ಒಂಜಿ 5 ಥರ ಪೂಜೆ ಇತ್ತು ನನ್ನ ಎಲ್ಲಂಜಿದೆಲ್ಲ ಉಂಡ ಗೊತ್ತು ಚೆಂಗ್ ಅದೆಲ್ಲ ನ್ಯೂಸ್ ಬೈಜಿ ತೋರ್ತು. ಸೊ ಇತ್ತಂಡ ಏನು ವೀಡಿಯೋ ಪಾಡುವೆ ಮಂತದ್ದು ಪೋದು ಎಂಚ ಉಳ್ಳಾರಿಂದ ಏನಿಲ್ಲ. ಕೋಸ್ಟಾ ಸ್ಪೈಸ್ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಶಾಂತಕ್ಕ ಬರ್ತೀರಿ? ಹಾಯ್ ಶಾಂತಕ್ಕ, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರು? ಥ್ಯಾಂಕ್ ಯು ಸೋ ಮಚ್. ಬತ್ತಿನಕ್ಕೆ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ವನಸಾಂಡೆ ಅಣ್ಣಗೆ ಏನಂದ್ರೆ ವನಸಾಂಡೆ ಶಾಂತಕ್ಕ ಎಂಕು ತವತೆ ಕೊದ್ದೆಲ್ಲ ನುಪ್ಪುಲ ಇರಗ್ದಾದೆ ಸ್ಪೆಷಲ್. ಹಾಯ್ ಶಾಂತಕ್ಕ ಒಂದೊಂದಲ್ಲಿ ಕೋಸ್ಟಲ್
ಬೆಂಡೆಕಾಯನ್ನ ಅಂದೆ. ಓಕೆ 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 ಇಜ್ಜಿ ಶಾಂತ ಶಿಸ್ಪನೊಂದು ಅದೇ ಕಜಿ ಕೋಸ್ಟಲ್ ಪಣದು ರಕ್ಷಿತಕ್ಕ ಊರು ಒಲ್ಪ ಅಣ್ಣಕ್ಕೆ ಏನಂದ್ರೆ ಎಂಕ್ಲ ಊರು ಪರಂಗಿಪೇಟೆ ಸಿಸ್ಟರ್ ಇರ್ನ ಅಲ್ಪ ಸೂಪರ್ ಪಣದು ಶಾಂತಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮತ್ತೆ ಲೈಕ್ ಕೊಡ್ತಿದ್ದೀರಾ ಪ್ಲೀಸ್ ಲೈಕ್ ಕೊಡಲಿ ಇನ್ನು ಖಾಲಿ 1 ಗಂಟೆ ಲೈವ್ ಬಂದು ಅನ್ಪ ನಮ್ಮ ಬಿಗ್ ಬಾಸ್ ಚಾನಲ್ನಾಗ ಲೈವ್ ಬಂದು ಅನ್ಪ ಸೊ 1 ಗಂಟೆ ಏರಿಗೆ ಮತ್ತೆ ಫುಲ್ ಸಪೋರ್ಟ್ ಮನ್ಪೇರ ಮನ್ಪಳೆ ಬೊಕ್ಕ ನಮ್ಮ ನನ್ನೊಂಜಿ ಡಿಸಿಷನ್ ತೆತ್ತು ವಾರಗೊಂಜಿ ವರ ಐಜಿನ 2 ಸತಿ ಮಿನಿ ಲೈವ್ ಮನ್ಪುನ ಬೊಕ್ಕ ಅಂಚಪುರ ಪ್ಲ್ಯಾನ್ ಮಂತೊಂದುಲ್ಲ ಸೊ ತೂಕ ಏಪ ಲೈವ್ ಉಂಡ ಅಪ್ಪ ಎಂಕ್ಲು ಪೋಸ್ಟ್ ಮಾಡುವ ನಿಕ್ಲು ಪೂರ ಮತ್ತೆ ಸಪೋರ್ಟ್ ಮನ್ಪಳೆ ಎಂಕ್ಲಿಗೆ ಭೋಜರಾಜನ್ನ ಬರ್ತೀರಿ ಹಾಯ್ ಭೋಜರಾಜನ್ನ ಎನ್ನ ಮುಡಿಪು ಬಣದ್ರೆ ಓ ಅಂದೆ ಓಕೆ ಶಾಂತಕ್ಕ ಓಕೆ ಎನ್ನ ಬಣದಲ್ಲೇರು ಭೋಜರಾಜ ಕಡೆ ಬರ್ತೀರ ಹಾಯ್ ಭೋಜರಾಜನ್ನ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರು ಥ್ಯಾಂಕ್ ಯು ಸೋ ಮಚ್ ಬರ್ತೀನಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೇ ವಡ ಸಾಂಡೆ ದಾದಾ ಗಜ್ಪು ಹ್ಯಾಪಿ ದಸರಾ ಇರೇಗಲ ಶಾಂತಕ್ಕ ಸಪೋರ್ಟ್ ಮಂತೊಂದುಲ್ಲೇರು ಭಜನೆ ಸಾಂಗ್ ಪಲ್ಲೆ ಅನ್ನ ಬಣಂದ್ಲೇರು ಓಕೆ ಓ ಭಜನೆ ಪನ್ಕೈನಿ ಯಾವುದು ಭಜನೆ ಆಗ್ಬೋದು ನಿಮಗೆ ಯಾವುದು ಇಷ್ಟ ಉಂಟು ನಿಮಗೆ ಯಾವುದು ಇಷ್ಟ ಉಂಟು ಭಜನೆ ಈ ಅಂಗಾರೆ ತಗದೆ ಗಣಪತಿ ನಾವತೆ ಹಾಯ್ ಬ್ರೋ ಪ್ರಶಾಂತ್ PSH ಬರ್ತೀರಿ ಹಾಯ್ ಪ್ರಶಾಂತ್ ಬ್ರೋ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳರು ಮನಸ್ಸಾಂಡೆ ಏನಂದ್ರೆ ಎನ್ನ ಮನಸ್ಸಾಂಡು ಇರ್ನ ಎಂಚ ಇರ್ನ ಮನಸ್ಸಾಂಡೆ ಬಕ್ಕ ಎಂಚ ಉಳ್ಳರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಿ ಒಂಜಿ ಲೈಕ್ ಕೊರನಕು ಲೈಕ್ ಕೊರ್ಲೆ ಯಾರೊಂಜಿ ಗಣಪತಿನ ಭಜನೆ ಪನ್ಪೆ ಇನ್ನಿ ಅಂಗಾರೆ ನಡೆದ ಹತ್ರ ಆರ್ಲಾವೇ ಪಂಡೇರು ನಮ್ಮ ಶಾಂತಕ್ಕಲ್ಲ ಸೊ ಭಜನೆ ಅನ್ಕ ಇಜ್ಜೆ ಬ್ರೋ ಬಣಂದ್ರೆ ಅಂದೆ ಹೌದಾನೆ ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಲಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಲೆಲ್ಲ ಬೆಳಗುವ ಬೆಳಕ ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಲೆಲ್ಲ ಬೆಳಗುವ ಬೆಳಕ ನಿನ್ನ ನಂಬಿದ ಜನಕ್ಕೆ ಇಹುದಯ್ಯ ಎಲ್ಲ ಸುಖ ತಂದೆ ಕಾಯೋ ನಮ್ಮ ಗರಿಮುಖ ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ ಗರಿಕೆ ತಂದರೆ ನೀನು ಗರಿಕೆ ತಂದರೆ ನೀನು ಕೊಡುವೆ ವರವನ್ನ ಗತಿ ನೀನೆ ಗಣಪನೆ ಕೈ ಹಿಡಿಯೋ ಮುನ್ನ ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ ಸೂರ್ಯನೆದುರಲ್ಲಿ ಮಂಜು ಕರಗುವ ರೀತಿ ನಿನ್ನ ನೆನೆಯಲು ಒಡನೆ ಓಡುವುದು ಭೀತಿ
ಸೂರ್ಯನೆದುರಲಿ ಮಂಜು ಕರಗುವ ರೀತಿ, ನಿನ್ನ ನೆನೆಯಲು ಒಡನೆ ಓಡುವುದು ಭೀತಿ. ನೀಡಯ್ಯ ಕಷ್ಟಗಳ ಗೆಲ್ಲುವ ಶಕುತಿ, ತೋರಯ್ಯ ನಮ್ಮಲ್ಲಿ ನಿನ್ನಯ ಪ್ರೀತಿ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ನಿನ್ನ ನಂಬಿದ ಜನಕ್ಕೆ ಇಹುದಯ್ಯ ಎಲ್ಲ ಸುಖ ತಂದೆ ಕಾಯೋ ನಮ್ಮ ಕರಿಮುಖ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆನಕ. ಬೆನಕ ಬೆನಕ ಏಕದಂತ, ಪಚ್ಚೆ ಕಲ್ಲು ಪಾನಿ ಮೆಟ್ಲು, ಒಪ್ಪುವ ವಿಘ್ನೇಶ್ವರ ನಿನಗೆ 21 ನಮಸ್ಕಾರಗಳು. ಥ್ಯಾಂಕ್ ಯು. ಗಜಾನನಂ ಭೂತಗಣಾದಿ ಸೇವಿತಂ ಕಪಿತ್ತಜಂಬೂಫಲಾಸಾರ ಭಕ್ಷಿತಂ ಉಮಾಶುತಂ ಶೋಕ ವಿನಾಶಕಾರಣಂ ನಮೋ ವಿಘ್ನೇಶ್ವರ ಪಾದ ಪಂಕಜಂ ಪಣಂದು. ಇಂಥ ಭಜನೆ ಆಂಡ್ మన సాండి బ్రో పనందులేరు. ఓకే ప్రశాంత్ అన్న దాదా గణపతి సాంగ్ ఓకే శాంతక్క సపోర్ట్ మంతుందులేరు. ఇజ్జి బ్రో పనందులేరు. ಲೈಕ್ ಕೊರಿಯಾ ಬ್ರೋ ಥ್ಯಾಂಕ್ ಯು. ಹೋಮ್ ಪೇಜ್ ಅಫಿಷಿಯಲ್ ವೀಡಿಯೋಸ್ ಬರ್ತೀರಿ ಎಂಚ ಉಳ್ಳಾರು ಬ್ರೋ ಕೇನಂದುಲೇರು. ಯಾನು ಹುಷಾರುಳ್ಳೆ ಬ್ರೋ ಈರು ಎಂಚ ಉಳ್ಳಾರು. ಫಸ್ಟ್ ಟೈಮ್ ಬೈದಾರು ಒಂದು ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪ್ಲೇ. ಅಜ್ಪತ್ರೆಡ್ ಸಬ್ಸ್ಕ್ರೈಬರ್ ಹೊಸದು ಸ್ಟಾರ್ಟ್ ಮಾಡ್ತೀನಿ ಚಾನೆಲ್ ಇತ್ತು ನಂಗೆ ಒಂದು ವೀಡಿಯೋ ತೂದು ಸಬ್ಸ್ಕ್ರೈಬ್ ಮಂತದ್ದು ಒಂಜಿ ಕೊಟೇಶನ್ ಪಾಡ್ಲೆ ಸಾರಿ ಇಂದು ಕಾಮೆಂಟ್ ಪಾಡ್ಲೆ ಕೊಟೇಶನ್ ಕಡಪುರ ಹೆಂಗೆ ಕೊಟೇಶನ್ ಇಂದ ಬೇರೆ ಒಂದು ಬಾಯ್ಟ್ ಅಯ್ಯೋ ದೇವ್ರೆ. ಆಫೀಷಿಯಲ್ ವ್ಲಾಗ್ಸ್ ಉಳ್ಳಾರ ಇತ್ತಡ್ಡ ಚಾನೆಲ್ ಇತ್ತಂದಂಡ ಪ್ಲೀಸ್ ವೀಡಿಯೋ ತೂವಂದೆ ಆಫೀಷಿಯಲ್ ವೀಡಿಯೋ ತೊಗೊಂಡೆ ಸಬ್ಸ್ಕ್ರೈಬ್ ಮಲ್ಪೊಚ್ಚಿ ಪಕ್ಕ ಕಾಮೆಂಟ್ ಮಾಡಲಿ. ಅಯ್ಯೋ ದೇವ್ರಿ. ಸಂಪದನ್ನೇ ಬತ್ತೇರು. ಹಾಯ್ ನವೀನನ್ನ ಎಂಚೆ ಉಳ್ಳಾರಿ ಶಿವ ಬತ್ತೇರು ಅಂದಿಯ ಶಿವ ಬತ್ತೇರು. ನಮಸ್ತೆ ಶಿವರೇ. ನನ್ನ ಶಿವರಿಗೆ ಇನಿ ಲೈವ್ ಆಯ್ಬೇಕ. ನನ್ನ ಶನಿವಾರ ತಿಕ್ಕು ನಾವೇ ಶನಿವಾರ ಲಕ್ಕದಂತು ಬೇರೆಗೆ ನನ್ನ ಸಾಟರ್ಡೆ ಲೈವ್ ಮನ್ಪುನು ಒಂಜಿ ವಾರಡು ವರ ಮನ್ಪುಗ ನಮ್ಮ ಕರೆಕ್ಟ್ ಅದು ಯಾವ ಅದೇ ಇರ್ನಂಜಿ ಅಭಿಪ್ರಾಯ ಬೋಡಿತ್ತು ನಿಂಗೆ ಇರು ಶಿವರತ್ತ ಹೋಮ್ ಪೇಜ್ ಹಾಯ್ ಎಂಚ ಉಳ್ಳಾರಣ್ಣ ಯಾನು ಹುಷಾರುಳ್ಳಣ್ಣ ಈರು ಏರನ್ ಗೊತ್ತಾಯ್ತು ನೀ ಪುದರ್ ಪಲ್ಲೆ ಇರ್ನ ಬೊಕ್ಕ ಈರು ಚಾನೆಲ್ ಮಂತದ್ದು ವೀಡಿಯೋ ಪಾಡೊಂದಿತ್ತಡ ಎಂಕಲ್ನ ಒಂಜಿ ವೀಡಿಯೋ ತುಲೆ ಸುರುಕು ಐದು ಬೊಕ್ಕ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಒಂಜಿ 2-3 ಶಾರ್ಟ್ಸ್ ತುಲೆ ಅವ್ಲ ಲೈಕ್ ಕೊರ್ಲೆ ಐದು ಬೊಕ್ಕ ಒಂಜಿ 2-3 ಕಾಮೆಂಟ್ ಪಾಡ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಲ್ಪ ಎಂಕುಳಿರೆಗೆ ಪಿರ ಬರ್ಪ. ರಾಘು ಜಿ ಎಸ್ ಉಲ್ಪ ಅವ್ರು ಇರ್ನ ಎನ್ನೋರಿ ಫ್ರೆಂಡ್ ಇತ್ತೆ ರಾಘು ಬಣ್ಣದ ಆಯ್ತಾತವಲ್ಲ ಭೋಜರಾಜ್ ಹೆಗ್ಡೆ ದಾದನಾಥ್ ರಿಫಿಲ್ ಇದುತ್ತ ಸೆಂಟ್ ಕುಲ್ ಸಬುಟ್ ಸರ್ವರ್ ಎರಡೆ ನೆಂಚಿನ ಬರೀತೀರ ಮರ ಅರ್ಥನೇ ಜವು ಇರೇನ ನಿದ್ರೆ ಸರಿ ಇಜ್ಜಿ ಮನದಲ್ಲಿ ಸಂಪತ್ತನ್ನೇ ಇರ್ನ ನಿರ್ಧಾರ ಸರಿ ಇಜ್ಜಿ ಯಾನಲ್ಲ ನಿದ್ರೆ ಸರಿ ಇಜ್ಜಿ ಅಂದೊಂದು ಒಂದು ಪ್ಲೇಟ್ ಇತ್ತು ಎಂಗೆ ಜಿನ ನಿದ್ರೆ ಕಾಂಡೆಲ್ಲ ಹಂಚಿನ ಬೇಗ ಎಚ್ಚರಿಕೆ ಆಪಿನ ಮರ ಸಂತೆ 5 ಗಂಟೆಗೆ ಎಚ್ಚರಿಕೆ ಆತೀನಿ ನೀನು ಓಕೆ ಇನಿ ಕಾಣ್ಲಾಗದ 5 ಗಂಟೆಗೆ ಕುಕ್ಕಿಂಗ್ ಶುರು ಮಂತಿ ಅನ್ನು ಕಜಿಪುಲ ನುಪ್ಪುಲ ರೆಡ್ಲ ಮಂತೆ ನಮನ ಕೊಕ್ಕಡ ಅವನೊಂದಿರ ಕೊಕ್ಕಡನ ಅಚ್ಚ ಓಕೆ ನೋ ಪ್ರಾಬ್ಲಮ್. ಇರ್ನ ಚಾನೆಲ್ ಇತ್ತು ನಡೆ ಅಲ್ಲಿ ಪಲ್ಲಕ ಮನ್ಪ್ಲೆ ಸಪೋರ್ಟ್ ಮನ್ಪುಗ ಇರ್ನ ನಿರ್ಧಾರ ಸರಿ ಇಜ್ಜಿಂದತ್ತಿ ಪಂಡ ನಿರ್ಧಾರ ಅಂಚದಾಲಜ್ಜಿ ಬಾಯಿ ಹೂ ದೇವರೇ ಸಂಪತ್ತನ್ನ ದಾಯ ಬಾಯಿ ಬಣ್ಣದಿಲ್ಲರು ಇರು ಬಿಸಿ ಉಳ್ಳಾರಿದೆ ಓಕೆ ನನ್ನ ಸರಿ ಜೆಪ್ಪುಳೆ ಅಣ್ಣ ಅವನೊಂದಿಲ್ಲ ಅತ್ತಿ ಜೆಪ್ಪುಡೆ ಕತ್ತು ಎಚ್ಚರಿಕೆ ಆಪುನಿ ಬೇಗ ಅವು ಬಾಂಗ ಆಪುಣತೆ ಬಾಂಗನಿಗೆ ಎಚ್ಚರಿಕೆ ಆಪುಣ್ ಕೈತಲುಂಡು ಮೈಕ ಅಂಚ ಸಂಪು ಆರುಂದಿ ಇನಿ ಗಣಪತಿ ದೆಪ್ಪೆ ಸಾರಿ ಶಾರದೆ ಕುಲ್ಲ ಏರ್ನ ದೆಪ್ಪೇರ್ನ ಇಂಜಿನ ಪಣೊಂದಿತ್ತೀರಿ ಎಲ್ಲ 2 ದಿನ ನಾನು ಬರ್ಪುಜ್ಜಿ ಬಕ್ಕ ಬತ್ತದ ಲೈಕ್ ಕೊಡ್ದು ಪೋಪೆ ಅಂತೀರಿ ಸೊ ಐಕ ಪೋಯಿನ ಗೊತ್ತುಜ್ಜಿ ಅರ ನಿರ್ಧಾರ ಸರಿ ಇಜ್ಜಿ ಬಂದಿರಿ ಮಾತ್ರಿ ಅರೆಗೆ ದಿನೋಲ ಲೈವ್ ಅನ್ಪೊಡಿ ನಾನು ಇಂಚಿನ ಅನ್ಪುಣಿ ಓ ಅಭಿಜಿತ್ ಬತ್ತೀರ ಭಾರಿ ದಿನೋಡಿ ಬಕ್ಕ ಹಾಯ್ ಅಭಿಜಿತ್ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರ ಥ್ಯಾಂಕ್ ಯು ಸೋ ಮಚ್ ಬತ್ತೀನಕ್ಕೆ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಬಿಡಿ ಬಕ್ಕ ಇರ ಸಪೋರ್ಟ್ ಮಸ್ತ್ ಥ್ಯಾಂಕ್ಸ್ ಎಂಕಲ ಮೊನಟೈಸ್ ಆತನ ಚಾನೆಲ್ ಸೊ ಅವೇ ಖುಷಿ ಟು ಲೈಕ್ 2 ದಿನೋಡು ದಿಂಚ ಹೋಮ್ ಪೇಜ್ ಆಫಿಷಿಯಲ್ ವೀಡಿಯೋಸ್ ಅನ್ನ ಚಾನೆಲ್ ಉಂಡು ಅನ್ನ ಬಂದಿರು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಯಾನ್ ಪಲ್ಲಕ ಮನ್ಪ್ಲೇವೆ ಪಿರ ತಿಕ್ಕಗ ನಮ್ಮ ಶಾಂತಕ್ಕ ಅದನ್ನ ಅಂಚ ಮಂತೊಂದುಲ್ಲೇರು ಸಂಪತ್ತನೆ ಬಂಗಾನಗ ಇರು ಅಡೆಗೆ ಪೋಪರಗೇನು ಬಾಂಗಾನಗ
ಯಾನ್ ಪೋಪುಜಿ ಅಕ್ಕುಲೆನ್ನ ಕೆಬಿಗೆ ಬರ್ತದ ಸೌಂಡ್ ಜೋರು ಪಣ್ಪೇರತೆ ಲೈಕ್ ದುಂಬು ಪೋಂದು ಇಜ್ಜಿದನಿ ದಾನಿ ವಂಚನೆ ಕೆಲವರು ಕೊರ್ಪೇರು ಹೊಸದು ಬೈದಿನ ಕ್ಲೋರ ಗೆತ್ತು ಪೂಜೆ ಕೊರ್ಪುಜೇರು ಶಾಂತಕ್ಕ ಸಂಪು ಅನ್ನೋದಿಲ್ಲ ಸಂಪತ್ತ ನೀರು ಲೈವ್ ಮಲ್ಪಲೆ 1 ಗಂಟೆ ಪ್ಲೀಸ್ 1 ಗಂಟೆನಾ 1 ಗಂಟೆ ಡೈಲಿ ಎತ್ತು 1-2 ದಿನಕ್ಕೊರ ಅಂಚ ಮಿನಿಮಮ್ ಅನ್ಪುಗ 3 ದಿನಕ್ಕೊರ ದಯಾವ ಗೊತ್ತುಂಡೆ ಎಂಕ್ ವಿಡಿಯೋ ಎಡಿಟ್ ಮನ್ಪೇರ ಟೈಮ್ ತಿಕ್ಕೊಂದು ಜಂಚಾದ ಅವೇ ಮುರಾಣಿ ಮುಟ್ಟಂಡ ನಂಗೆ ಒಂಜಿ ಪ್ರೆಷರ್ ಇತ್ತು ನಾ ಒಂಜಿ ಅಪ್ಪ ಬೇಗ ಆವಡ್ ಪನ್ಪಿನ ಸೊ ನನ್ನ ನಮ್ಮ ಒಂಚೂರು ರಿಲ್ಯಾಕ್ಸ್ ಮನ್ಪೊಳ್ಳೆ ಅಂಚ SDK ಬೆಲ್ಲಿ ಸುಚ್ಚಿ ಮನೋದಿಲ್ಲ SDK ಬೆಲ್ಲಿ ಸುಚ್ಚಿ ಯಾರು ಅಂತಿದ್ದಾರೆ. ನನ್ನ ಹೆಸರು ನವೀನ್ ಅಂತ, ನೀವು ಯಾರು, ಹೇಗಿದ್ದೀರಾ, ಏನು ಹೆಸರು ನಿಮ್ಮದು, ಇದು ಎಂತ ಹೆಸರು SDK ಬೆಲ್ಲಿ ಸುಚ್ಚಿ ಅಂತ. ಶಾಂತಕ ರೂಮುಡು ಒರಿಯೊಪ್ಪು ನನ್ನ ಅಂದು ಯಾನು ಒರಿಯೊಪ್ಪುನಿ ನನ್ನ ಊರು ನಾನು ಊರು ಅನ್ನೋದಿಲ್ಲ ಅದೇ ನಾನು ಊರು. ಯಾರು ನೀವು ಮೊದಲ ಅಭಿಜಿತ್ ಅಲ್ವಾ? ಬೇರೆ ಅಭಿಜಿತ. ಈಗ ನಾನು ಊರು ಹೇಳು, ಈಗ ನಾನು ಊರು ಹೇಳಿ ಊಟ ಏನು ಮಾಡಿದ್ದೀರಿ, ನಿನ್ನೆ ಬರ್ಕೊಂಡಿದ್ದೆ. ಓಕೆ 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 ಅಭಿಜಿತ್, ನಿಮ್ಮ ಹೆಸರು ಅಭಿಜಿತ್ ಅಲ್ವಾ? ಅದು ಮೊನ್ನೆ ಹೆಸರು ಬೇರೆ ಇತ್ತಲ್ಲ ನಿಮ್ಮದು. ಬರ್ದಿದ್ದೆ ಎಲ್ಲಿ ಹೋಗಿದೆ ಗೊತ್ತಿಲ್ಲ ಮಾರ್ರೆ. ಇರಲಿ, ನಿಮ್ದು ಹೆಸರು ಅಭಿಜಿತ್ ಅಲ್ವಾ? ಓಕೆ ಓಕೆ ಓಕೆ. ಏನೋ ಮೊನ್ನೆ ಬರೆದಿಟ್ಟಿದೆ ಬೇರೆ ಏನೋ ಸೇಮ್ ಅಂದಿದ್ದಾರೆ. ಹೌದೌದು, ಓಕೆ ಓಕೆ, ನೋ ಪ್ರಾಬ್ಲಮ್. ನೀವು ಹೆಸರು ಚೇಂಜ್ ಮಾಡಿದ್ರೆ ಅಷ್ಟೇ. ಹಂಗಾರೆ ಗುರುವಾರ ಶನಿವಾರ ಮಲ್ಪಲೆ ಯಾವನಂದ್ರೆ ಓಕೆ ತಥಾಸ್ತು. ಈ ಫಲ್ನ ಕಡೆ ನೆನಪು ಅತ್ತ ಹಂಗಾರೆಲ್ಲ ಶನಿವಾರ ಯಾವ್ಜ ಗುರುವಾರ ಬೋಡಪಿರ ಅದು ಓಕೆ. ಎಂಕದಲ್ಲಿ ಪ್ರಾಬ್ಲಮ್ ಇಜ್ಜಿ, ನೋ ಪ್ರಾಬ್ಲಮ್. ಮನ್ಪುಗ 1 ಗಂಟೆ ಮನ್ಪುಗ ಖಾಲಿ ಅವೇ ಹಬ್ಬಕ್ಕೆ ಏರ ಜನ ಕುಲೋಂದಿಲ್ಲ ಪ್ರಯೋಜನ ಜಿತ್ತನ ಬರ್ಪೇರಿ ಜಿತ್ತು ಜನ ಕಮ್ಮಿ ಆಡದೆ ಸಂಪಾದನೆ. ಯಾನು ವೀಡಿಯೋ ತುಪ್ಪುಜೀರೆ ನಾ ಗೊತ್ತುಂಡತೆ ಅಂಚ ಲೈವ್ ಬರ್ಪುನಿ. ಓ ವೀಡಿಯೋ ತೂಲೆ ಮಾರ ಚೇ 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 ವೀಡಿಯೋ ತೂತಾಡೆ ನನ್ನ ವೀಡಿಯೋ ತೂಲೆ ಅವೇ ಪೂರ ವೀಡಿಯೋ ತೂಲೆ ತೂವಂದಿನ ಚಾಲುದಿಲ್ಲ ಅಪ್ಪ ಎಂಕ ದುಡ್ಡು ಬರ್ಪುಂಡು ದುಡ್ಡು. ಈರಿ ಲೈವ್ ಮಲ್ಪಲೆ 1 ಗಂಟೆ ಪ್ಲೀಸ್ ಮನಂದ್ರೆ. ಓಕೆ ಓಕೆ ಲೈಕ್ ದುಂಬು ಫೋನ್ದಿಜ್ಜಿದ್ದಾನಿ ಓದಿಯೇ ಅಭಿಜಿತ್. ಇಲ್ಲ ಚೇಂಜ್ ಮಾಡಿಲ್ಲ. ಹೌದಾ? ಓಕೆ ಓಕೆ, ನೋ ಪ್ರಾಬ್ಲಮ್. ಓಕೆ ಓಕೆ. ಶಾಂತಕ್ಕ ಸಂಪುಗು ರಡ್ ಕೊರ್ಲೆ ಅಣ್ಣ ಅವನದಲ್ಲಿ ಅಂದೆ ಆರು ವೀಡಿಯೋ ತೂಪುಜೇರಿಗೆ ತೂಲೆಗೆ ಲೈವ್ ಉಪ್ಪುನು ಖಾಲಿ ಮನದಲ್ಲಿ. ಉತ್ತರ ಕನ್ನಡ ನಿಂಗಣ್ಣ ಬಂದರು. ಹಾಯ್ ನಿಂಗಣ್ಣ, ಹೇಗಿದ್ದೀರಿ? ನಾನು ಚೆನ್ನಾಗಿದ್ದೀನಿ, ನೀವು ಚೆನ್ನಾಗಿದ್ದೀರಾ? ಊಟ ಆಯಿತಾ? ನಮ್ದಾಯಿತು, ನಿಮ್ದಾಯ್ತಾ? ದಸರಾ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು ನಿಮಗೂ ಸಹ. ಮತ್ತು ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು ಸೋ ಮಚ್ ನಿಂಗಣ್ಣ. ಹಾಗೆ ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಲಿಲ್ಲ ಪ್ಲೀಸ್ ಕನೆಕ್ಟ್ ಆಗಿ. ಶಾಂತಕ್ಕ ತಿಳಿಸು ಅಭಿಜಿತ್, ನನ್ನ ಊರ ಹೆಸರನ್ನು ಬರೆದಿಟ್ಟಿದ್ದೀರಾ? ನಿಮ್ಮ ಊರ ಹೆಸರಲ್ಲ ಅದೇ ನಾನು ಹುಡುಕುವುದು. ಇರೇನ ಬುಡ್ಡು ಬರ್ನಗ ಎನ್ನ ಚಾಡಿ ಜಾರು ಅನ್ನೋದಿಲ್ಲ. ಇರೇನ ದುಡ್ಡು ಬರ್ನಗ ಎನ್ನ ಚಡ್ಡಿ ಜಾರು ಇರೇಗ ಬರ್ಪುಜಿ ಎಂಕ್ ಬರ್ಪುನಿ ದುಡ್ಡು ನೇ ಎಂಜಿನ ಆಗುತ್ತಾನೆ ಈತ ಈ ರೀತಿ ತೋರ್ತು ಎನ್ನ ವೀಡಿಯೋ ತೂತು ಜಾರತೆ. ಸೊ ನನ್ನ ಎಂಚಿನ ಅನ್ಪಲಿ ಇತ್ತ ಮೋನೋಟೈಸ್ ಆಡತ್ತೆ. ನನ್ನ ಎಡ್ಡೆ ಚಾನ್ಸ್ ಉಂಡು ಇರು ಪ್ಲೇ ಲಿಸ್ಟ್ ಉಂಡು ಎನ್ನ 4 ಪ್ಲೇ ಲಿಸ್ಟ್ ಉಂಡು. ಒಂಜಿ ಲೈವ್ದ ಬೇತೆ ಉಂಡು ಅವು ತೂ ವಚೀರು. ಬೊಕ್ಕ ಭಜನೆದ ಉಂಡು, ಬೊಕ್ಕ ನಮ್ಮ ತಿರುಗುನ ಉಂಡು ಬೇತೇನೆ, ಬೊಕ್ಕ ದೇವಸ್ಥಾನದ ಬೇತೇನೆ ಉಂಡು, ಅಟಿಲ್ದ ಬೇತೇನೆ ಉಂಡು. ಒಂಜೊಂಜಿ ಟೈಮ್ ಉಪ್ಪುನಾಗ ಪೂರ ಚಾಲುದಿಲೆ ಅವು ಆಂಡ ಎಂಕ್ ದುಡ್ಡು ಬರ್ಪುಂಡು. ಇಜ್ಜಿ ಎನ್ನ ಮನಸ್ಸು ಸರಿ ಇಜ್ಜಿ ಬಂದಲ್ಲಿ ಅಂದ. ಓಕೆ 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 ಐಕ್ ಬೇಡ ಬಿಡಿ ಹುಡ್ಕೋದು. ನೋಡ್ತೇನೆ ನಾನು, ಸಿಗ್ತದೆ, ಅದು ಸಿಗ್ತದೆ, ಜಾಸ್ತಿ ದೂರ ಇಲ್ಲ, ಇಲ್ಲೇ ಉಂಟು, ನೋಡ್ತಾ ಹೋಗ್ತೇನೆ. ಮತ್ತೆ ಹೇಳ್ತೀನಿ. ಆಯುಧ ಪೂಜೆ ಶುಭಾಶಯಗಳು. ಯಾವಾಗ ಆಯುಧ ಪೂಜೆ? 1 ತಾರೀಕಿಗೆ ಅಲ್ವ? ಇವತ್ತು ನಾಳೆ 1 ತಾರೀಕು ಅಲ್ವಾ? ನಿಮಗೂ ಸಹ ಆಯುಧ ಪೂಜೆಯ ಶುಭಾಶಯಗಳು. ನನಗೆ ಗೊತ್ತಿದ್ರೆ ಮೊದಲೇ ನಾನು ಅದನ್ನು ಹಾಕ್ತಿದ್ದೆ ಮಾರ್ರೆ. ಮನಸ್ಸಿಗೆ ಏರು ಕಲ್ಲು ಪಾಡ್ದೇರು ಸಂಪು ಅಂದಿ ಏರು ಪಾಡ್ದೇರು ಪಲ್ಲೆ ಕಳ್ಳವರ.
ಅಭಿಜಿತ್ ಕುಮಟಾ, ಓಕೆ, ಕುಮಟದಿಂದ ಬಂದಿದ್ದೀರಲ್ವ ನೀವು? ಓಕೆ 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 ಓಕೆ. ಮನಸ್ಸಿಗೆ ಏರ್ ಕಲ್ಲು ಪಾಡ್ದಿರು. ಶಂಕರ್ ವೈಟಿ ಚಾನೆಲ್ ಬರ್ತೀರು. ಹಾಯ್ ಶಂಕರ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ಊರ್ದಾರಂಡ ಕನ್ನಡದಾರಂಡ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ. ಊರ್ದಾರಂಡ ಅಂಚಿನ ಎಂಕ್ಲ ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಇರ್ನವಲ್ಲ ಚಾನೆಲ್ ಇತ್ತಂದಂಡ ಈರು ಎಂಕ್ಲ ವೀಡಿಯೋ ತೂಲೆ, 2-3 ಶಾರ್ಟ್ಸ್ ತೂಲೆ, ಕಾಮೆಂಟ್ ಮಾಡಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಬೊಕ್ಕ ಅಲ್ಪ ಕಾಮೆಂಟ್ ಇಡು ಬರೀಲಿ. ದಾದಂಡಲ್ಲ ಇರ್ನ ಪುದಾರಿಡು ಅಪ್ಪಗೆ ಎಂಕ್ಳು ಬರ್ತದೆ ಇರೆಗ್ಲ ಸಪೋರ್ಟ್ ಮಲ್ಪುವ. ಯಾನು ಖುಷಿ ಟಿಜ್ಜಿನಿ ದಾದಕ್ಕೆ ಎನ್ನ ನಿರ್ಧಾರ ಇರ ಖುಷಿನ ಒಯ್ತೆ ತೊಂಡ ಇರೆಗ ಖುಷಿಗೆ ಬೋಡದ್ರದ್ದು ಓವು ಪದ್ಯ ಬಂದೋಡು ಬನ್ನಿ. ಗೋಲಿ ಮಾರು ಬೇಚೆ ಮೇ ಅನ್ನ ಬ್ಯಾಡ್ ನಿರ್ಧಾರದೆ ತೊಂಡೇರ್ ಬಣ ಹೌದಾ ಅದೊಂಡಿ ಈರು ಇನ್ಸ್ಟಾಡ್ ಉಳ್ಳಾರತ್ತ ಈರು ಇನ್ಚಾಡ್ ಪ್ಲೇ ಇರು ಮೆಂಬರ್ಶಿಪ್ ದೇತೊಲ್ಲೆ ನಮ್ಮ ಪ್ರೈವೇಟ್ ಲೈವ್ ಅಂತ ಒಂದು ಪುಗ 2-3 ಜನ ಸೇರ್ದು 2-3 ಜನ ಮೆಂಬರ್ಶಿಪ್ ದೇತೊಲ್ಲೆ ಬೊಕ್ಕ ಲೈವ್ ಮೆಂಬರ್ಸ್ ಓನ್ಲಿ ಇಂದು ಬಂದ್ಪುಡು ಬೇತೇರ್ಲ ಬರ್ರೆಜ್ಜಿ ನಮ್ಮನೆ ಪಾತೆರ ನುಪ್ಪುನು. ಶಾಂತಕ್ಕ ಓ ಪ್ರಮತಮ ಪರಮಾತ್ಮ ಅವನೊಂದುಲ್ಲೇರು. ಅನ್ವಿತಾ ಉಡುಪಿ ಬತ್ತೀರಿ. ಹಾಯ್ ಅನ್ವಿತಕ್ಕ, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ಇರು ಓಲ್ಡ್ ಅನ್ವಿತನ ಹೊಸ ಅನ್ವಿತನ? ಅನ್ವಿತಕ್ಕ ಪೊಸತ್ತೆ. ಓಕೆ ಓಕೆ, ಅನ್ವಿತಕ್ಕ ಪೊಸತ್ ಬೈದಾರೆ, ಫಸ್ಟ್ ಟೈಮ್ ಬೈದಾರೆ. ಲೈವ್ಗೆ ಒಂಜಿ ಲೈಕ್ ಕೊರ್ಲೆ, ಬೊಕ್ಕ ಎಂಕ್ಲ ಚಾನೆಲ್ದು ಒಂಜಿ ವೀಡಿಯೋ ತುದು ಕಾಮೆಂಟ್ ಪಾಡ್ದು ಲೈಕ್ ಕೊಡ್ದು ಒಂಜಿ 2-3 ಶಾರ್ಟ್ಸ್ ತುದು ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಯಾಲ್ನ ಇರೆಗ್ ಪಿರ ಸಪೋರ್ಟ್ ಮನ್ಪೆ. ಸಚಿನ್ ವೈಜಿ ಬತ್ತೀರ. ಹಾಯ್ ಸಚಿನ್ ಅನ್ನ, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ಬತ್ತಿನಕ್ ಒಂಜಿ ಲೈಕ್ ಕೊಡು ಸಪೋರ್ಟ್ ಮನ್ಪ್ಲೆ. ಓಲ್ಡ್ ಬುಕ್ಕ ನ್ಯೂ ಉಂಡಾಗಿ ಏನಂದಿಲ್ಲ ಅತ್ಯತಿ ಅನ್ವಿತಾ ಅಂದು ಬೇತೆಯವ್ರತಿ ಬರ್ಪೇರು ಕನ್ನಡದಾರು ಅಂಚ ಆರೇನಂದು ತುಯ್ನಿಯಾನು ಅನ್ವಿತಾ ಉಡುಪಿ ವ್ಲಾಗ್ಸ್ ಇರು ತುಳುವತ್ತೆ. ಓಕೆ ಓಕೆ, ಯಾರು ಕನ್ನಡದಾರು. ಶಾಂತಕ್ಕ ತಿಳ್ತೊಂದುಲ್ಲೇರು. ಸಂಪತ್ತನ್ನೇ ಅನ್ವಿತಕ್ಕ ಮನಸ್ಸು ಸರಿ ಇಜ್ಜಿಯನ್ನ ಬಡೊಂದುಲ್ಲೇರು. ಮನಸ್ಸು ಸರಿ ಇಜ್ಜಿಂದ ಒಂಜಿ ಲಿಂಬೆ ಬಿಳಿತಾ ಒಂಜಿ ಸರ್ಬತ್ ಬರಲಿ ಪೂರ ಸರಿ ಹಾಕೊಂಡು. ಯಾನು ಆಲ್ರೆಡಿ ಕೊಡ್ತೆ ಅನ್ನ ಇರೇಗ ಅಂದ ಹೌದಾನೆ ಬೊಕ್ಕ ಇರೇಗ ನೀಲಿ ಕೊಡ್ತಿದ್ದೆ ನಾನು ಈರೇನ ಲೈವ್ಗೆ ಫಸ್ಟ್ ಬತ್ತಿಲಕ್ಕ ತೊಚ್ಪೊಂದುಂಡು ಸಿಸ್ಟಮ್ ಹೆಂಗ್ ಅಕ್ಷಿತ ಬತ್ತಿರ ಸಪೋರ್ಟ್ ಮಲ್ಪೊಂದಿನಕ್ಲು ಮಲ್ಪುಳೆ ಅಂದಂದು ಅವು ಒಂಜಿ ಮಲ್ಲ ಪಾತಿರ ಏರ್ ಮಾತ್ರ ಸಪೋರ್ಟ್ ಮಂತೊಂದಿಜ್ಜಾರ. ಪ್ಲೀಸ್ ಸಪೋರ್ಟ್ ಮನ್ಪ್ಲೇವೆ. ಥ್ಯಾಂಕ್ ಯು ಸೋ ಮಚ್ ನಿಗ್ಲೆಗ್. ಇರು ಡಿಲೀಟ್ ಮಾಡ್ಕೊಡೋದಿಜ್ಜಿ ನಾನು ಸರಿ ಓದಿ. ಶಾಂತಕ್ಕ ಸಂಪು ಅನ್ನಗ ಕೋಪ ಅನ್ನ ದಾಯಿಗ್ ಆರೆಗ್ ಯಾನ ಡೈಲಿ ಲೈವ್ ಮನ್ಪೊಡಿಗೆ ಮಾರೆ ಅವೇ ಮಲ್ಲ ಪ್ರಾಬ್ಲಮ್. ಕೋಡೆಲ ಅಂಚೆನೆ ಅಂಚ ಪಣ್ಣಗ ಸೀದಾ ಬಾಯಿ ಬಂದು ಪೋಯಿರು ಅವ ಯಾರು ಪಣ್ಣ ಓಕೆ ನಮ್ಮ ಅಂಚ ಅನ್ಬಾಗ ಹಂಗಾರೆ ಬೊಕ್ಕ ಗುರುವಾರ ಬೊಕ್ಕ ಶನಿವಾರ ಅಂಚ ಅನ್ಬಾಗ ಮೂಜಿ ದಿನ ಐತಾರ ಯಾನಂತ ರೆಸ್ಟ್ ಅನ್ಪದ ನನಗೆ ವೀಡಿಯೋ ಪ್ರಯತ್ನ ಪೋಯರಪ್ಪನು ಪಿದಾಯ್ಬರ ಕೋಪ ಇಜ್ಜಿ ಎರಡಲ್ಲ ಯಾನು ಮಾಡೋದಿಲ್ಲ. ಸೃಜನ್ ಅಲ್ಲಾಡ್ ಬರ್ತೀರ. ಹಾಯ್ ಸೃಜನ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರು, ಥ್ಯಾಂಕ್ ಯು ಸೋ ಮಚ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ಬೊಕ್ಕ ಹೇಗಿದ್ದೀರಿ ನೀವು? ಊಟ ಆಯ್ತಾ ನಿಮ್ಮದು? ಹ್ಯಾಪಿ ದಸರಾ ಎಲ್ರಿಗೂ. ನಾಳೆ ಇದು ಆಯುಧ ಪೂಜೆ ಅಲ್ಲ, ಆಯುಧ ಪೂಜೆಯ ಎಲ್ಲರಿಗೂ ಶುಭಾಶಯಗಳು. ಸಂಪತ್ತನ್ನಿ ಕೋಪ ಎರಡಲಿಜ್ಜಿ. ಅನ್ವಿತಕ್ಕ ಶಾರ್ಟ್ಗೆ ಕಾಮೆಂಟ್ ಪಾಡ್ದೆ ಬೊಕ್ಕ ರಿಟರ್ನ್ ಕೊರ್ಲೆ ಅನ್ನ. ಓಕೆ ಓಕೆ, ನೋ ಪ್ರಾಬ್ಲಮ್. ರಿಟರ್ನ್ ಅಂದು ಬರೆಯೋಚ್ಚೇವೆ ಒಲ್ಪಲ ಬೋದು. ಅಕ್ಷಿತ ಸಾಂಗ್ ಬನ್ನೆ ಅಣ್ಣ. ಓಪನ್ ನೋಡು ಸಾಂಗ್ ದಾನೆ ಪೊನ್ನೆ ಅವ ಅನ್ನ ಅವನದಲ್ಲಿ. ಸೃಜನ್ ಅಲ್ಲಾಡು ಊಟ ಆಯ್ತು, ನಿಮ್ದಾಯ್ತಾ? ಸಂಪತ್ತನ್ನೇ ಪಾತಿರು ಜೇರು ಪಣಂದುಲ್ಲೇರೆ. ಅನ್ವಿತಾ ಕೇರೆ ಬ್ಲೂ ಕೊರಿಯರೆಗೆ ಅವೆ ಓ ಸಾಂಗ್ ಬೋಡು ಅವು ಬೊಡ್ಚಿ ಅನ್ನ ಹೊರ ಪಂತರು ಬೇತೆ ಪನ್ನೆ ಓ ಪನ್ನೋಡು ಈರು ಪನ್ನೆ ಅರೆಗ್ ದಾದೆ ಪ್ರಾಬ್ಲಮ್ ಅನ್ನ ಕೇನೊಂದಿಲ್ಲ ಏರೆಗ್ ನಮ್ಮ ಸಂಪದನ್ನಗ ಅರೆಗ್ ಜಸ್ಟ್ ಲೈವ್ಗೆ ಬರ್ರೆ ಆತೆ ಬೊಕ್ಕದಲ್ಲ ಲೈವ್ ಇಡು ಪಾತೆರ ಪುರ ಇಷ್ಟ ಅಪ್ಪನಿಗೆ ಅಂಚ ಬೊಕ್ಕ ಅರೆ ಸಿಒ ಮಲ್ದತೆ ಎಂಕ್ಲು ಅಂಚ. ಶಾಂತಕ್ಕ ಚೂರು ಹೆಲ್ತ್ ಪ್ರಾಬ್ಲಮ್ ಉಂಡು ಅನ್ನೋದ್ರೆ ಅಂದ. ಓಕೆ ಎಂಕ್ಲ ಒಂಚೂರು ಅಂಚಿನ ಆಂಡಿ ಅದನ್ನ ಗೊತ್ತುಜಿ ಬಚ್ಚಿಲ ಕಾಪುನು ಅಂತೆ. ಸೊ ಡಾಕ್ಟರ್ ಏನು ತೋಡಾಪನ ಅನ್ ಗೊತ್ತುಜಿ. ಸ್ವಾತಿ ಸುಜ್ಜು ಬತ್ತೀರಿ. ಹಾಯ್ ಸ್ವಾತಿ, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬತ್ತಿನಕ್ಕೆ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಬಿಡಿ ಅಂಚ. ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ ಅನ್ನ ಏನನ್ನು ಸಪೋರ್ಟ್ ಮಲ್ಪಲೆ ಬಣ್ಣದಿಲ್ಲರು. ಇನ್ನು ಚಾನೆಲ್ ಉಂಡಾ? ಇರೇಗ ಚಾನೆಲ್ ಇತ್ತು ನೀರು ಎಂಜಿನ ಅನ್ಬಿಟ್ಟು ಗೊತ್ತುಂಡೆ.
ಈರು ಪೋದು ಒಂಜಿ ಕಾಮೆಂಟ್ ಪಾಡ್ಲೆ ಒಂಜಿ ಮೊರಣಿ ಭಜನೆದ ವೀಡಿಯೋ ಪಾಡ್ದೆ ಒಂಜಿ 5 ನಿಮಿಷದ ಫುಲ್ ವೀಡಿಯೋ ತೂದು ಒಂಜಿ 2-3 ಶಾರ್ಟ್ಸ್ ತೂದು ಕಾಮೆಂಟ್ ಪಾಡ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ಅಲ್ಪ ಯಾನಿರಿಗೆ ಇಪ್ಪೆ ಇರಿಗೆ ಇಷ್ಟೆತ್ತಿನ ಸಾಂಗ್ ಫಲ್ನೆ ಒಣಂದ್ರೆ ಅಂಕ ಇಷ್ಟೆತ್ತಿನ ಉಂಟದ ಅದೇ ನೀಲಿ ಕೊರ್ಲೆ ಒಣಂದ್ರೆ ನೀಲಿ ಕೊರಿಯೇ ಇರಿಗೆ ಅವೇರೇ ಕೊರ್ನಿ ಬೊಕ್ಕ ಏನು ನೀಲಿ ಬಣ್ಣವನ್ನು ಕೊಡಲಾಗಿದೆ ನಿಮಗೆ 50 ರೂಪಾಯಿ ಕೊಡಿ ನೀಲಿ ಬಣ್ಣಕ್ಕೆ 50 ರೂಪಾಯಿ ಆಯ್ತಾ ಹಾಯ್ ಅನ್ವಿತಕ್ಕ ಅಂತಿದ್ದಾರೆ ವೆಲ್ಕಮ್ ಅಂತಿದ್ದಾರೆ ನವೀನನ್ನ ಶಾರ್ಟ್ಸ್ಗೆ ಕಾಮೆಂಟ್ ಪಾಡ್ದೆ ರಿಟರ್ನ್ ಕೊರ್ಲೆ ಅವೇ ಓಕೆ ಅವು ಶಾರ್ಟ್ಸ್ ಕಾಮೆಂಟ್ ಮಾಡೋದು ಆದಪ್ಪನ ಗೊತ್ತಿನಿ ಇರು ಒಂಜಿ ಶಾರ್ಟ್ಸ್ ತೂದು ಕಾಮೆಂಟ್ ಪಾಡಿಡ ಅವು ಅಕ್ಕಳೆ ಗೊತ್ತು ಪುಂಡಿ ಮಲ್ಲ ಕಲ್ತದ್ನ ಅಕ್ಕಳು ದೀತೀರ ಅಕ್ಕಳು ಮಲ್ಲ ಮ್ಯಾನೇಜರ್ ಮಂದಿರು ಅಕ್ಕಳು ಮಣ್ಣದ ನೀ ಪುಟ್ಕಂದು ದಿಪ್ಪು ಇರವೇನು ಐಕಿ ಬನ್ನಿ ಅನ್ನು ಒಂಜಿ ವೀಡಿಯೋ ತೂಲೆ ಫುಲ್ ಒಂಜಿ 5 ನಿಮಿಷದ ಬೊಕ್ಕೊಂಜಿ 2-3 ಶಾರ್ಟ್ಸ್ ತೂಲೆ 2-3 ಕಾಮೆಂಟ್ ಪಾಡ್ಲೆ 2-3 ಲೈಕ್ ಕೊರ್ಲೆ ಐದು ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಎಂದು ಆಯ್ ಕೋಷ್ಟ ಬಂದರೆ ಸಂಗಪ್ಪಣ್ಣ ಬಂದರು ಆಯ್ ಸಂಗಪ್ಪಣ್ಣ ವೆಲ್ಕಮ್ ಟು ಲೈವ್ ಹೇಗಿದ್ದೀರಾ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ ಒಂದು ಸಪೋರ್ಟ್ ಮಾಡಿ ಮತ್ತು ಹ್ಯಾಪಿ ಆಯುಧ ಪೂಜೆ ನಿಮಗೆ ಅನ್ನೆ ಕೊರೊಚ್ಚಿ ಪಿರ ಕೊರ್ಪುಜೇರ ಅವೇ ಅನ್ವಿ ಒಣಂದುಲ್ಲೆ ಅನ್ನಗೆ ಕೊರೊಚ್ಚಿ ಪಿರ ಕೊರ್ಪುಜೇರ ಯಾನ್ ಮಾತೆರೆಗಳ ಒಂಜೆಟ್ ಹತ್ತು 2-3 ಜೆಟ್ ಕೊರೊಂದುಲ್ಲೆ ನಮಗೆ ಏನು ಸಪೋರ್ಟ್ ಮಾಡ್ತಾರೆ ಅಕ್ಲೆ ಪೂರ ಫುಲ್ಲು ಸಪೋರ್ಟ್ ನಮ್ಮ ಅಂಚ ಮೋಸ ಮನ್ಪರೆ ಮೋಸ ಮಾಡಲೆಂದು ನೀನು ಬಂದೆಯಾ ಮೋಸ ಮಾಡಲಿಕ್ಕೆ ಇಲ್ಲ ಒಂಜಿ 2 ದಿನ ಲೇಟ್ ಆಗು ಅಣ್ಣಲ್ಲಿ ಕೊರ್ಪ ಇಂಕ್ಲು ದಯವಿಟ್ಟು ಅವರವ್ರ ಮರತು ಒಪ್ಪುಂಡು ಬೇಲೆ ಉಂಡ ತೆಂಚ ಈ ಬೂಕು ರಾತ್ರಿ ಓಪನ್ ಆಪುಂಡು ಪಿರ ಮನದಾನಿ ರಾತ್ರಿ ಓಪನ್ ಆಪುಂಡು ಇನಿ ಬರೆದಿನ ಎಲ್ಲ ಬೈಯಂಡಲ್ಲಿ ನೆನಪು ಬರ್ಪುಂಡು ಅಂಚ ಅಯ್ಯೋ ದೇವರೇ ಆರೆಗೆ ಪದ್ಯ ಬೋಡ್ಗೈತೆ ಓ ಪದ್ಯ ಬನ್ಪಿನಿ ನಾನು ನಗುವ ನಯನವ ಎಂಗೆ ಇಷ್ಟದ ಪದ್ಯ ನಗುವ ನಯನ ಓಕೆ ಎನ್ನ ಬೊಡೆದಿಗ್ಲ ಇಷ್ಟ ಸೊ ನಿಖಲ್ ಪುರ ಕೇಳ್ನೆ ನಗುವ ನಯನ ತೂಪೆ ಇತ್ತೆ ಓಕೆ ಆರಾಮಡು ತೂಲೆ ಅರ್ಜೆಂಟ್ ಇಜ್ಜಿ ಎಲ್ಲ ಕಾಂಡೆ ಬೋರ್ಡ್ ತೂಲೆ ಪ್ರಾಬ್ಲಮ್ ಇಜ್ಜಿ ಎಂಕ ಅರ್ಜೆಂಟ್ ಬೇಲೆ ಆವಡುಂದು ಎಲ್ಲ ಬಂತಲ್ಲ ಓಕೆ ಬರೀದಿಲ್ಲ ಸೈಡ್ ನವೀನ್ ತುಲೋ ವ್ಲಾಗ್ಸ್ ಅಂದು ಹೊಸ ಸೀರೆ ಓಕೆ ಇರೇ ಬೇಜಾರುಂಡತೆ ಅವೇನೇ ಬನ್ಕ ಅನ್ವಿತಾ ತೂಪೆ ಓಕೆ ಹೊಸ ಸೀರೆ ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಒಡ್ತೆದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ ಆಹಾ ಓಡೆ ಪಂದ್ ಕೇಂಡಿಜಿಂದ ಇರ್ನ ಬಾಯಿ ಉಂತುಜ ಒಟ್ಟೊಗೇರ್ಲ ಎಜ್ಜಿನಾಂಡ ಪೋಯ ರೆಂಕು ಗತ್ತುಜ ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಒಡ್ತೆದಾನೆ ಪಿದಾರ್ದಪ್ಪ ಮಾಮಿ ಒಟ್ಟು ಬೈಜೆರ ಓಡೆ ಪಂಡು ಕೇಂಡಿ ಜಿಂಡ ಇರ್ನ ಬಾಯಿ ಉಂತುಜ ಒಟ್ಟುಗೇರ್ಲ ಇಜ್ಜಿನಾಂಡ ಪೋಯ ರೆಂಕು ಗೊತ್ತುಜ ಹೊಸ ಸೀರೆ ಅವು ಎಂಚ ಉಂಟು ಸಾಂಗ್ ಪನ್ನೆ ಅವನಲ್ಲಿ ಓ ಮುಂಕು ಮುಸುಂಟು ಉರ್ದು ಒತ್ತ ಓಡೆ ಪಂದು ಕೇನಗ ಆತು ಕೋಪದಾನೆ ನಿಕ್ಕು ಎನ್ನ ಮೂನೆ ತೂನಗ ಮುಂಕು ಮುಸುಂಟು ಉರ್ದು ಒತ್ತ ಓಡೆ ಪಂದು ಕೇನಗ ಆತು ಕೋಪದಾಯ ನಿಕ್ಕು ಎನ್ನ ಮೂನೆ ತೂನಗ ಇರೆ ಮೋನೆ ತೂಯಿನ ನಿನೆಂತಿ ಕೆಲಸ ಆಪುಜಿ ಮಣಿ ಪಂದೆಂಚಿ ಓಲೆ ಹೊರ ಇರಡದಾಲ ಕೇಂದುಜಿ ಇರೆ ಮೋನೆ ತೂಯಿನ ನಿನೆಂತಿ ಕೆಲಸ ಆಪುಜಿ ಮಣಿ ಪಂದೆಂಚಿ ಪೋಲೆ ಹೊರ ಇರಡದಾಲ ಕೇಂದುಜಿ ಹೊಸ ಸೀರೆ ಎಲ್ಲಿರ್ದಿಂಚಿತ್ತು ಒಂದುಲ್ಲೆ ನಿನ್ನ ಎನ್ನ ಗುರ್ತ ನಿಕ್ಕುಜ ಒಗ್ಗೆ ನಿಕ್ಕು ದೆತ್ತು ಕೊಡ್ತೆ ಇತ್ತೆ ನಿಕ್ಕು ನೆನ್ಪುಜ ಎಲ್ಲಿರ್ದಿಂಚಿತು ಒಂದುಲ್ಲೆ ಎನ್ನ ಗುರ್ತ ನಿಕ್ಕುಜ ಪೊಕ್ಕೆ ನಿಕ್ಕು ದೆತ್ತು ಕೊಡ್ತೆ ಇತ್ತೆ ನಿಕ್ಕು ನೆನ್ಪಿಜ 10 ವರ್ಷ ದುಂಬು ಆತಿ ವಿಷಯ ಇತ್ತೆ ದಾಯಗು 10 ವರ್ಷ ದುಂಬು ಆತಿ ವಿಷಯ ಇತ್ತೆ ದಾಯಗು ಪೊಗ್ಗೆ ದೆತ್ತು ಕೊರ್ಪರಂಡ ದೆತ್ತು ಕೊರ್ಲೆ ಜೋಕ್ಲೆಗು ಪೊಗ್ಗೆ ದೆತ್ತು ಕೊರ್ಪರಂಡ ದೆತ್ತು ಕೊರ್ಲೆ ಜೋಕ್ಲೆಗು ಹೊಸ ಸೀರೆ ಯಾವೇ ಅವು ಮಜಾ ಆಪುಜಿ ಮ್ಯೂಸಿಕ್ ಇಜ್ಜಂದೆ ಧನಂಜಯನ್ನ ಇವತ್ತೇರು ಎಂಚಾಯನ ಧನಂಜಯ ಬಾವ ಬಂದರು ಎಂಚ ದಾಟಿ
ಬಾವ ಬಂದರು ಬಾವ ಬಂದರು ಬಾವ ಬಂದರು ಬಾವು ಬಂದರು ಬಾವು ಬಂದರು ಬಾವು ಬಂದರು ಬಾವ ಒಂಜಿ ಚಪ್ಪೆ ಸೋಡತ್ತಿನ ಕೊರ್ಲೆನ್ನ ಅನ್ನ ವಿಡಿಯೋ ತೂಯೆ. ಓಕೆ ಥ್ಯಾಂಕ್ ಯು ಅನ್ವಿತಾ ಉಡುಪಿ ಲಾಗ್ಸ್. ಓಕೆ ಸಂಪತ್ತನ್ನೇ ಇರಿನ ರೈಸುಂಡು ಹೊಸ ಸೀರೆ ಅವನಂದ್ರೆ ಇಜ್ಜಿ ಹಾಕಿ ಮ್ಯೂಸಿಕ್ ಇಜ್ಜಿ ಅಂಚ ದಡ್ಡೆ ಅಪ್ಪ ಜಾತ್ ಮ್ಯೂಸಿಕ್ ಇತ್ತು ನಂಗೆ ಸೋಕ ಅಪ್ಪನ ಬಕ್ಕೊಂಜಿ ಫೀಮೇಲ್ ಸಿಂಗರ್ ಬೋಡ ಅಪ್ಪ ಖುಷಿ ಅಪ್ಪನು ಅಪ್ಪ ಸ್ವರ್ಗ ಬರ್ತೀರ ಬಂದರು ಬಾವ ಬಂದ್ರ ಹೌದು ಬಂದರು ಬಾವ ಬಂದರು ಅದು ಕೋಡೆ ದಾಟಿ ನೆನಪಿತ್ತನು ಮಾರೈತೆ ನೀನು ನೆನಪಿಜ್ಜಿ ಎಂಚಲ್ಲರ ಅಪ್ಪು ಸ್ವರ್ಗ ವೆಲ್ಕಮ್ ಟು ಲೈವ್. ಥ್ಯಾಂಕ್ ಯು ಸೋ ಮಚ್ ಬತ್ತಿನಕ್ಕೆ ಬಕ್ಕ ಒಣಸಾಂಡೆ ಒಣಸು ಈತ್ ಬೇಗ ಒಂದಿರ್ನ ಇರ್ದು ಬ್ಯಾಡುಲ್ಲಾರ ಅನ್ಕ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಬಿಡಿ. ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಫುಲ್ಲು ಬ್ಯುಸಿ ಸರ್. ಹೌದಾ? ಮನಸ್ಸು 12 ಗಂಟೆ ಸರ್ ಇತ್ತೆ ವರ್ಕ್ ಮಲ್ತೊಂದಿಲ್ಲ ಅವು ಅಂದೆ. ಓಕೆ ಆವು ಪಾತಿರ್ಲೆ ಮನೊಂದಿಲ್ಲ ದಾದಿ ಪಾತಿರ್ಲಿ ದಿನಕರಣ್ಣ ಬರ್ತೀರಿ. ಹಾಯ್ ದಿನಕರಣ್ಣ ವೆಲ್ಕಮ್ ಟು ಲೈವ್. ಥ್ಯಾಂಕ್ ಯು ಸೋ ಮಚ್ ದಿನಕರಣ್ಣ. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೇ. ಒಣಸಾಂಡೆ ದಾದೆ ಕಾಜ್ಪಿರಿಗೆ ಬೊಕ್ಕ ಇರೆಗಳ ಆಯುಧ ಪೂಜೆದ ಶುಭಾಶಯಗಳು ಬೊಕ್ಕ ವಿಜಯದಶಮಿಲ ಬರೋದುಂಡು ಐತಲ್ಲ ಶುಭಾಶಯಗಳು ಮಾತೆರಿಗಳ ಧನಂಜಯನ ಮಾತೆರಿಗಳು ನಮಸ್ಕಾರ ಪಡೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಧನಂಜಯರೇ. ಇನ್ನ ಒಣಸಾಂಡೆ ದಾದೆ ಕಾಜ್ಪಿರಿಗೆ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ. ಇನಿ ಅಂಗಾರೆ ಗುರುವಾರ ಮಲ್ಪಲೆ ಲೈವ್. ಓಕೆ ಇನಿ ಅಂಗಾರೆ ನನ್ನ ಗುರುವಾರ ಬೊಕ್ಕ ಶನಿವಾರ ಮುಜ್ಜಿನ ಇರೆಗ್ಲ ಬಣ್ಣದ ಥ್ಯಾಂಕ್ ಯು ದಿನಕರಣ್ಣ ನನ್ನ ಇಂಕ್ಲು ಲೈವ್ 2 ದಿನ ಕೊರಂಚ ಮಲ್ಪನ ಪ್ಲ್ಯಾನ್ ಬಂದದಲ್ಲ ಒಂಜಿ ಟ್ಯೂಸ್ಡೇ ಬೊಕ್ಕ ಥರ್ಸ್ಡೇ ಬೊಕ್ಕ ಸಾಟರ್ಡೆ ಅಂಚ ಪಂಡ ನಮ್ಮತ್ತೆ ಎಂದು ಆತನು ನನ್ನಂತೆ ಕಮ್ಮಿ ಮಂತದಂತ ವೀಡಿಯೋಗೆ ಪೂರ ಫೋಕಸ್ ಮನ್ಪುಗಂದುಂಡು. ಸೊ ಸಪೋರ್ಟ್ ಮಂತೊಂದು ಪ್ಲೇ ಮರಪೊಚ್ಚಿ ಅಪ್ಪು ಸ್ವರ್ಗ ಸರ್ ಇರೇನ ಒಣಸಾಂಡೆ ಅನ್ನ ತೌತೆ ಸಾಂಬಾರ್ ಇತ್ತೇನೆ ಬೊಕ್ಕ ರೈಸ್. ಓಕೆ ಬಲಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಸಪೋರ್ಟ್ ಕೊಡೋದವ್ರು ಸಪೋರ್ಟ್ ಕೊಡಿ, ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿದವರು ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ ನಮಗೆ. ಈ ಎನ್ಮರೆ ಮತ್ತಂಡ ಒರಂಬರಕ್ಕೆ ಸರಿಯಾ ಪ್ರೀ ಲೈವ್ ಪೋಯಾರೆ ಅನ್ಪಿಲ್ಲ 6 ಮನ್ಪುಜೇರಿಗೆ ಎತ್ತೈತೆ ಅರ್ನಲ್ಲ ಮೊನಿಟೈಸ್ ಆಪ್ನ ಅರ್ಜೆಂಟ್ ಆಪ್ನು ಬಂಡೇರು ಬೇಗೋಡು ಬೊಕ್ಕ ಬಿಗ್ ಬಾಸ್ ಉಪ್ಪನಾಗ ಮನ್ಪುಜೇರ ಅಂದು ಗೊತ್ತುಜ್ಜಿ ನೋ ಪ್ರಾಬ್ಲಮ್. ಯಾನು 1 ಗಂಟೆ ಮಂತದ್ದು ಬಂದು ಅನ್ಪು ಅವೇ ತೊಂದರೆ ಇಚ್ಚಿ ಹೆಂಗೆ ಕೊಂಚ ಟೈಮ್ ಬೋಡಿ ಅವು ಪೂರ ಎಡಿಟಿಂಗ್ ಪೆಂಡಿಂಗ್ ಉಂಟು. ಕೆಲ ವೀಡಿಯೋಸ್ ಪೂರ ಉಂಡು ಅವೇನು ಪೂರ ಸರಿ ತೂದು ಮನ್ಪರೆ ಟೈಮ್ ತಿಕ್ಕುಜಿ ಹೆಂಗೆ ಕಂಚಾದು ದಾಯಕ್ ಸರ್ ಲೈವ್ ಇತ್ತಂಡ ಸೂಪರ್ ಸರ್ ಬಣ್ಣದಲ್ಲಿ ಇತ್ತಂಡ ಸೂಪರ್ ಅಂದಂದಿ ಸೂಪರ್ ಅಂದು ನಮ್ಮ ಮೊನಿಟೈಸೇಷನ್ ಆತಂಡು ಅಂಚಾದ ನನ್ನ ಡೈಲಿ ಮನ್ಪುನ ಬರ್ಚಿವಿ ಅಂದ ಆಪಣ ಬೊಕ್ಕ ಜನಕ್ಕಳು ಅಂತ ಕಮ್ಮಿ ಆವಂದುಳ್ಳ ಇರ್ತದೆ ಅವಂಡ ಬಿಗ್ ಬಾಸ್ ಪೂರ ಸ್ಟಾರ್ಟ್ ಆತನೈತೆ ಅಂಚಾದ ಬೊಕ್ಕ ಅವು 2 ದಿನಕ್ಕೊರ ಮನ್ಪುಗ 2 ದಿನಕ್ಕೊರ 3 ದಿನಕ್ಕೊರ ಅಂಚ ಮಂತಂದುಪ್ಪು ಇಜಿನ ವಾರ ಗೊಂಜಿ 2 ಸತಿ ಅಂಚ ಇತ್ತ ವಾರ 2 ಸತಿ ಎನ್ನಿದೆ ಅನು ಇತ್ತೆ ಸಂಪತ್ತನೆ 3 ದಿನ ಮನ್ಪುಳ ಅನ್ನೋದಿಲ್ಲ ಅಂಚೆ ತೂಕ ಎಂಚ ಸಪೋರ್ಟ್ ತಿಕ್ಕೊಂಡು ಜನಕ್ಕಲ್ಲ ಅಂದೆ. ಭೀಷ್ಮ ಸಿಂಗ್ ರಾಜ್ಪೂತ್ ನಮಸ್ಕಾರ ಊಟ ಆಯ್ತಾ ಅಂತಿದ್ದಾರೆ. ನಮ್ಮದು ಊಟ ಆಯ್ತು ಸರ್, ನಿಮ್ದಾಯ್ತಾ ಊಟ? ಹ್ಯಾಪಿ ದಸರಾ ನಿಮಗೆ, ಹೇಗಿದ್ದೀರಾ? ಊಟಕ್ಕೆ ಏನು ಅಂತಿದ್ದಾರೆ ಅಭಿಜಿತ್ ಬ್ರೋ. ನನಗೆ ಇವತ್ತು ಗೋಲ್ಡನ್ ಬ್ರೌನು ಕೊಕ್ಕಂಬರ್ ಉಂಟಲ್ಲ ಅದು ಗೋಲ್ಡನ್ ಕೊಕ್ಕಂಬರ್ ಸಾರಿ ಎಂತ ಹೇಳ್ತಾರೆ ಅದಕ್ಕೆ ಸೌತೆಕಾಯಿ ಸಾಂಬಾರಿತ್ತು ಮತ್ತು ರೈಸ್. ಈರೆ ನನ್ನ ತಿಕ್ಕುಜರು ಮದಪ್ಪುವರ ಎಂಕ್ಲೇನು ನೋ ವೇ ಬ್ರೋ ನೋ ವೇ ನೀವು ಅಂಚೆ ಎಣ್ಣೆ ರೇಪಲ ಸ್ಕಿಪ್ ಮಿತ್ತದ ಜಗದಂಬೆನ ಖುಷಿ ಆಂಡಿ ಎಂಕ್ ಅಂದೆ ಅವು ಎಂಕ್ಲ ಖುಷಿ ಆಂಡಿ ನಾನು 2-3 ಸತಿ ಯಾನೇ ತುಯೆ. हाय मगरनी पबी, हाउ आर यू? थैंक यू सो मच मगरनी, वेलकम टू लाइव. कैसे हैं आप? थैंक यू सो मच आपका सपोर्ट के लिए. नेपाल से आके हम लोग को सपोर्ट कर रहे हैं आप, एक लाइक दे के सपोर्ट कीजिए. और हम लोग का चैनल मोनेटाइज हो गया, सो आपको थैंक यू. आप भी आपका भी सपोर्ट है उसमें, इसके लिए थैंक यू सो मच आपको. నలటించ పొరెలుదానే
ಗುಲ್ಪಾದ ಸೂರಿ ತೇಗುವುದು ಮುಂದಾರುಗ ತಂದ ಉನ್ನೆರೆ. आप मोनो हो गया? यस, आपका नहीं हुआ अभी? आपको तो पहला होना चाहिए था. आपको तो बहुत ವೈರಲ್ है ना. ಸಂಪತ್ ಏರ್ ಮಗರ್ನಿ ಗೆರಂದುಲ್ಲೇರು ಅವು ಮಗರ್ನಿ ಪಬ್ಬಿಯಿಂದ ಅಲ್ಲ ಪುದರಿ ಮಗರ್ನಿ ಮಾಗ್ರಾಣಿ ಮಗರ್ನಿ ಯಾನ್ ಪನ್ಪುನಿ 4 ಡೇಸ್ ಮಲ್ಪುಳಿ 3 ಡೇಸ್ ಎಡಿಟಿಂಗ್ ಮಲ್ಪುಳಿ ಸರ್ ಪಣ ತೂಕ ತೂಕ ಎಂಚ ಟೈಮ್ ಆಪಣ ಅಂಚ ಮನ್ಪುಗೆ ತೊಂದರೆ ಅಜ್ಜಿ ಪಂಡ ಒಂಚೂರು ರಿಲ್ಯಾಕ್ಸ್ ಹಾಕಂತ ಪಂಡ ಯಾನ್ ಏಪ ಗೊತ್ತುಂಡೆ ಜೂನ್ ಉಡ್ದಿಂಚ ಈತ ಹಾರ್ಡ್ ವರ್ಕ್ ಮಂತೊಂದುಲ್ಲೆ ಬಣ್ಣ ನೈಟ್ 4 ಗಂಟೆ ಕುಲ್ಲುದು ಕುಡ್ಡ 1 ಗಂಟೆ ಅರ್ಧ ಗಂಟೆ ಕುಲ್ಲುದು ಎಡಿಟ್ ಮಂತೊಂದು ವೀಡಿಯೋಲ ಪಾಡೊಂದು ಮಸ್ತ್ ಭಂಗ ಒಂದುಂಡು ಆಂಡಲ ಏನರ ಮುಗಿಪೋಡು ಮನ್ಪಿನ ಕಾರಣೋಗ ಆತ ಹಠ ಕಾಟಿನಿ. ಸೊ ನನ್ನ ಒಂಚೂರು ರೆಸ್ಟ್ಲ ಮನ್ಪೊಳ್ಯತೆ ಒಂಜೊಂಜಿ ದಿನ ಬುಡ್ದು ಬರ್ಕ ಅಂದ ಅಂಚ ತೂಕ ಟ್ರೈ ಮನ್ಪೋಯನು ಮೂಜಿ ದಿನ ಅಂಚ ವೀಕ್ಲಿ ಮೂಜಿ ದಿನ ಯಾವ ಏತಲ್ಲ ಆಜಿ ದಿನ ಟು ಮೂಜಿ ದಿನ ರೆಸ್ಟ್ ಮೂಜಿ ದಿನ ವೀಡಿಯೋ ಅಂಚ ಅವೇ ಲೈವ್ ಬೊಕ ಶಾರ್ಟ್ ಮನ್ಪುಗ 1 ಗಂಟೆದ ಮನ್ಪುಗ ಮಸ್ತ್ ಜನ ಕಾಪೇರಜ್ಜಿ ನಾನು ಏರ್ ಬರ್ಪೇರು 1 ಗಂಟೆ ಬತ್ತು ಪೋಪೇರು ಯಾವ ಆತೆ ಮತ್ತೆ ಪದ್ಯ ಬರೋ ಪಣೊಂದು ಟೈಮ್ ಪಾಸ್ ಮಂತದ್ದು ಪೋಯಿ. ಹಲೋ ಕೋಸ್ಟಲ್ ಜಿ, ಹಾಯ್ ಪೂಜಾರಿ ಜಿ ಬನ್ನೋದಿಲ್ಲ ಸಂಪತ್ತನಿ ಮೂಜಿ ಡೇ ಯಾವ ಸಂಡೇ रेस्ट इरेग कौन ऑर्डर? ओके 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 सर ओके ओके मगर नहीं मेरा भी अभी तक तो 2000 ही हुआ है. नवीन जी रियली आप तो बहुत लाइव कर रहे हैं. आप बहुत लाइव करो, ज़्यादा लाइव करो. चोको विजार्ड बतेरे भाई जी पन मसाला थूक दो बनो. सबटाइटल्स नहीं दिख रहे. सबटाइटल्स मैं नहीं दिया अभी तक ना, कैसा दिखेगा मुझे नहीं पता सबटाइटल्स कैसे देना है. आप किधर से आए हुए हैं? थैंक यू सो मच, वेलकम. आपको एक लाइक दे के सपोर्ट करो, ऐसे ही हमारे चैनल में सब्सक्राइब करो. ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಕಿಲಿ. ಮೂನೋ ಆಯ್ಲೆಕ್ಕಡೆ ಎಂಕ್ಲೆಗೆ ದಾಲ ಪಾರ್ಟಿ ಇಜ್ಜ ಉಂಡುಂಡು ಊರುಡು ಬತ್ತಿನ ದಿಕ್ಕೊಂಡು ಓಕೆ ಸರ್ ಡನ್ ಮಾಡೋದಿಲ್ಲ. ಯಾ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ. संपतनी पबी एंड बहुत अच्छा अच्छे क्या कर रहे हो वनंदरे. टाइम नहीं मेरे पास इसीलिए नहीं हो पा रहे हैं नवीन जी. वो ऐसा आप टाइम निकलना पड़ेगा, रात को है तो रात को निकल के करना है. फुल 4 घंटा करो. आपको तो लाइव वायरल है, अच्छा वाच आवर आ जाएगा. ಕಂಗ್ರ್ಯಾಚುಲೇಷನ್ ಪಡೆದಿದ್ದಾರೆ ಮಗ್ರಾಣಿ ಪಬ್ಬಿ. ಥ್ಯಾಂಕ್ ಯು ಮಗ್ರಾಣಿ. ಕಾರ್ತಿಕ್ ಬಲ್ಪವತ್ತೀರ ಆಯ್ ಸರ್ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರೆ ಹ್ಯಾಪಿ ದಸರಾ ಇರೆಗೆ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ ಅಂಚೆನೆ ಚಾನೆಲ್ದ ವಿಡಿಯೋ ಪ್ರತೂದು ಎಂಗ್ಲೆಗೆ ಸಪೋರ್ಟ್ ಮನ್ಪ್ಲೆ ಆಶೀರ್ವಾದ ಮನ್ಪ್ಲೆ ಬಕ್ಕ ಆಯುಧ ಪೂಜೆದ ಶುಭಾಶಯಗಳು ಇರೆಗ್ಲ. ಪಬ್ಬಿ ಆಪ್ಕಾ ಗಾಂವ್ ಕೌನ್ ಸಾ ಹೈ वो भी संपत हाय बनोदिल्लेरे मगरन जी. पुजारी जी मैं ठीक हूँ, बेटर आई हूँ. आप क्या कर रहे हैं? ಅಪ್ಪು ಸರ್ಗ ಎಂಕ್ ದುಬೈದ ಪೇಸ್ಟ್ರಿ ಬೋರ್ಡ್ ಸರ್ ಮಾಡೋದಿಲ್ಲ. ಇರಾಗ ಪೇಸ್ಟ್ರಿ ಕೊರ್ ಕಾವೆ ತಿಕ್ಕಳೆ ಪಂಡಲ ಏಪ ಇರಾಗ ರಜೆ ತಿಕ್ಕಡಸುರು ರಜೆ ತಿಕ್ಕಿ ನಾನು ಪಲ್ ನೀರು ಅವೇ ಬೊಕ್ಕ ಓಲಾಂಡ ಪ್ರೋಗ್ರಾಮ್ ಇತ್ತನ ಬಲೆ ಜಿನ ಎಲ್ಲ ಜಿನ ಅಂದು ಬರ್ಪಣ ತೆಂಜಿನ ಅದನ್ನು ಉಂಟು ಕೆಲವು ಪ್ರೋಗ್ರಾಮ್ ಬರೆದಿತ್ತೆ ನಂದೇನು ಹತ್ತು ಬತ್ತನ ಪನ್ಪೇನೆ ಕಡಪುರ ಶೇರ್ ಮನ್ಪವೆ ಎಡ್ಡೆ ಪಾತಿರ್ವಲ್ಲ ಅಲ್ಲ ಅನ್ನಂದು ಅಲ್ಲಿ ಪಾಪ ಬಾರಿ ಶೋಕ್ ಪಾತಿರ್ವಲ್ಲ. मैं तो नेपाल से हूँ संपत जी बनोदिल्लेरे ಎಡ್ಡೆ ಪಾತಿರೋಲ್ಲ ಅಂದಂದು ಬನ್ನಿ ಬನ್ನಿ ಜರಿ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ. ಪಬಿ ಕೆ ಕ್ಯಾ ಕ್ಯಾ ಹೇ ಖಾನಾ पबी क्या खाया है खाना खाए है खाना मगरेनी पबी टू नवीन जी मेरो सोने को बाकी वीडियो ऑन कर दीजिए प्लीज़. ओके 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 आई विल डू दैट. हाँ प्ले लिस्ट है आपका, प्ले लिस्ट है. ಅಪ್ಪು ಸ್ವರ್ಗ ಓಕೆ ಸರ್ ಪಡೋದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಅಪ್ಪು ಸ್ವರ್ಗ. ಓಕೆ ಫ್ರೀ ಆ್ಯಂಡ್ ತಿಕ್ಕು ಬಾಯ್ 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 ಥ್ಯಾಂಕ್ ಯು. मैंने दाल भात आपने क्या काटा क्या कतरा. मैंने दाल भात अब ने खाया अब नहीं खाया. है प्ले लिस्ट. ओके ओके प्ले लिस्ट है तो मैं चालू रखूँगा, मुश्किल नहीं है. ओके मैं देखता हूँ अभी है क्या आपका.
अभी मैं एक अभी हाई भेजे देखो दूसरा चैनल से, उसको थोड़े जाके ना आपने एक वीडियो देखो, फिर सब्सक्राइब करो, फिर आपका कमेंट डालो, ओके। फिर मैं उसमें आपको सपोर्ट करेगा, फिर उसमें देखेगा मैं, क्यों वो थोड़ा फ्री रहता है फ़ोन, इसके लिए सही है ना। उसको मैं चालू रख सकता हूँ। अभी जो डाला ना हाई बोल के वही है। हाँ? नवीन जी दोस्तों को भी साथ साथ में लेके जाइए, ठीक है, ओके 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 ओके। मैं जो बोला वो सुना आपने? संपत ने हाय बनवले रे। अभी आप लाइव नहीं करते क्या? तो मैं आऊँगा सपोर्ट करने के लिए। ಆಲ್ಕ ಮಲ್ಪೊಲಿ ಮಧ್ಯಾಹ್ನ ಮನಶ್ರೀ ಬಂದರು. ಹಾಯ್ ಮನಶ್ರೀ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಬಂದಿದ್ದಕ್ಕೆ. ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಮ್ದು ಊಟ ಆಯಿತು, ನಿಮ್ದು ಊಟ ಆಯ್ತಾ? ಹ್ಯಾಪಿ ದಸರಾ ನಿಮಗೆ, ಹ್ಯಾಪಿ ಆಯುಧ ಪೂಜಾ. ఉచ్చేల పూర న్యూ పండు నీందన్న తిరగూడితే. ಹಿಂದಿ ಮೇ ಬೋಲೋ ಮಲ್ಪೋಲ ಅಂದು, ಮಲ್ಪಾವೋಲ ಅಂದು. ಊಟ ಮಾಡ್ರಿಯಪ್ಪ? ಮಾಡಿದ್ದಾಯ್ತು ಸರ್, ನೀವು ಮಾಡಿದ್ರಾ? ಲೈಕ್ ಕೊಟ್ಟಿದ್ದೀನಿ, ಥ್ಯಾಂಕ್ ಯು ಸರ್. ಹೇಗಿದ್ದೀರಿ? ಸಂಪತ್ ಜಿ ಆಯಿಯೇ ಗಾ ಮೇ ಕರ್ತಾ ಹೂँ ಲೈವ್. ನಾಳೆ ಆಯುಧ ಪೂಜೆ, ಹೌದು. वो भी मैंगलोर से है. ರಾಕ್ ಸ್ಟಾರ್ ಬರ್ತೀರ? ನಮಸ್ತೆ ಗುಂಡು ಬಂದಿಲ್ಲ. ರಾಂಗ್ ಮೆಸೇಜ್. नवीन जी मेरे कमेंट किया है, टाइम हुआ तो प्ले लिस्ट ऑन कर दीजिएगा प्लीज़. ओके ओके. संपत ने यान मद्रास आते अन्न बनले मगर नहीं प्रमु. संपत जी चिकन खाया है अन्न अमने बनले. संपत ने चूर बೊಕ್ಕ ಬರ್ಪೆ. ಓಕೆ. ನಮ್ಮ ತುಳುನಾಡು ಬರ್ತೀರಿ. ಕೃಷ್ಣ ಒಂದೇ ಜಗದ್ಗುರು ಪಣಂದುಲೇರು. ಹಾಯ್ ನಮ್ಮ ತುಳುನಾಡು, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರು? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನೇಕ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೇ ಅಂಚೇನೆ. ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾಡ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ. ಬೊಕ್ಕ ಹ್ಯಾಪಿ ದಸರಾ ಇರಿಗಳ, ಹ್ಯಾಪಿ ಆಯುಧ ಪೂಜಾ. ವಂದೇ ಜಗದ್ಗುರು
मगर नहीं बीबी आपने खाना खा लिया नवीन जी? हाँ मेरा खाना हो गया, वेज सांबर था आज, वेज कुकुम्बर कुकुम्बर सांबर। ನಾನೇ ಪೊನ್ನೆ ನಿನ್ನ ಮನಸ್ಸಿಂಗೆ ತೆರಿಯಂದೆ ಪೂವ ಪಲ್ನಿ ಅವು ಇರೆ ಕೇಂಡ ಹತ್ತಿರ ಈರೆ ಇಂಚೆನೆ ಕೇಂಡಿನ ನಾನು ಒಂಜಿ ಬೇತೆ ಒಂಜಿ ಪದ್ಯ ಬರೆಯೊಂದಿಲ್ಲ ಇಂಚೆನೆ ಬೇತೆ ಒಂಜಿ ಕಾಮಿಡಿಗೆ ಓಡಾದ್ರ ಏರ್ಲ ಇಜ್ಜರ್ ಬೇರೆ ಲೈವ್ ಇಡ್ದಾನೆ ಮಸ್ತ್ ಜನ ಕಮ್ಮಿ ಆವಂದು ಮೊನೋಟೈಸ್ ಆಗ್ಬೇಕು ಜನ ಬರ್ಪುಜಾರ ಅಂತ ಹೋಜಿ ನೀವು ಅತ್ತು ಯೂಟ್ಯೂಬ್ ಕೊನೊಪ್ಪು ಜೇರಿಗಳ ಲೈವ್ನು आपने खाना खा लिया ओके ದಾನೆ ಪೊನ್ನೆ ನಿನ್ನ ಮನಸ್ಸಿಂಕ್ ತೆರಿಯಂದೆ ಪೋವಾ ಮನಸ್ಸಿಂಕ್ ತೆರಿಯಂದೆ ಪೋವಾ ಆಸೆ ದೀದು ಈ ಕಾಪುವ ಪಿಂಗಾರ ಪೂವಾ ಕಾಪುವ ಪಿಂಗಾರ ಪೂವಾ ಬಲ್ಪಾದ ಸೂರ್ಯೆ ಪಲಕೋಡು ಮೂಡಿ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ ಸಿಂಗಾರಿ ಪುಣ್ಣೆ ಮದಿಮಾಲು ಮನ್ನೆ ಎನ್ನುಡಲ ಸಿರಿದೇವಿಯೇ ಚಿಲಿಪಿಲಿ ಪಂಪಿನ ಪಕ್ಕಿಲು ಪಾರುನ ಚಿಲಿಪಿಲಿ ಪಂಪಿನ ಪಕ್ಕಿಲು ಪಾರುನ ಬದುಕದ ಉಲ್ಲಾಸದಾನೆ ದಾನೆ ಪೊನ್ನೆ ಕುಲಾಲ್ ಕಿಚನ್ ಬರ್ತೀರಾ ಹಾಯ್ ಕುಲಾಲ್ ಕಿಚನ್ ವೆಲ್ಕಮ್ ಟು ಲೈವ್ ಎಂಚಲ್ಲರ್ ಥ್ಯಾಂಕ್ ಯು ಸೋ ಮಚ್ ಬರ್ತೀನಿ ಒಂದು ಲೈಕ್ ಕೊಡು ಸಪೋರ್ಟ್ ಒನ್ ಪ್ಲೇ ಸಂಪತ್ತನ್ನಿ ಬ್ಯಾಕ್ ಪ್ಲೀಸ್ ಅಂತಿದ್ದಾರೆ ಕುಲಾಲ್ ಕಿಚನ್ ಜನ ಒಳ್ಳೆರಿಂದ ಜನ ಪೂರ ಇಜ್ಜಿರಿ ಕಮ್ಮಿ ಆತಿರುತ್ತೆ ಪಂಡ ಒಂಜಿ ಬಿಗ್ ಬಾಸ್ ಶುರು ಆಪುಂಡು ಪಂಡದೆ ಬೊಕ್ಕ ಮೊನಟೈಸ್ ಆಂಡೆ ಅನ್ನ ಚಾನೆಲ್ದ ಅಂಚಾದ ಜನ ಕಮ್ಮಿ ಬರೋದಿಲ್ಲ ಅದೊಂದು ಗೊತ್ತಿಚ್ಚಿ ಒನ ಸಾಂಡೆ ಬ್ರೋಕ್ ಏನಂದ್ರೆ ಒನ ಸಾಂಡೆ ಇರ್ನಾಡೆ ಒನಸು ಅದೇ ಸ್ಪೆಷಲ್ ಹ್ಯಾಪಿ ದಸರಾ ಇರೇಗ ಬೊಕ್ಕ ಆಯುಧ ಪೂಜೆದ ಶುಭಾಶಯಗಳು ಮಗ್ರಣಿ ಬಾಬಿ ಪಿನ್ ಐ ಡಿ ಡನ್ ಬ್ಯಾಕ್ ಒಂದೊಂದು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮಗ್ರಣಿ ಯು ಕ್ಯಾನ್ ಸಪೋರ್ಟ್ ಕುಲಾಲ್ ಕಿಚನ್ ಆಲ್ಸೋ ಮನಸ್ಸುಡೆ ಖಾತೆ ಮದ ಪಂದೆ ಸೋತೆ ಇರೆಗುನಕು ಮೆಚ್ಚಿದು ಪೋಯೆನೆ ಈ ಪೊಲ್ಲು ನೆಂಪು ಜಿಂಜೀನ ಸಂಪು ಈ ಸುಖ ತಾಯಿನೆಯಾದ ಕಾತೆನೆ ಪರಪುನ ನೀರುದ ನಲಿಪುನ ಪೊಲ್ಲಗು ಪರಪುನ ನೀರುದ ನಲಿಪುನ ಪೊಲ್ಲಗು ಮನಸ್ಸನ್ನ ಮಲ್ಲುಂಡು ದಾನೆ ದಾನೆ ಪಲ್ಲೆ ಇನ್ನ ಮನಸ್ಸಿಂಕ್ ತೆರಿಯಂದೆ ಪೋವಾ ಮನಸ್ಸಿಂಕ್ ತೆರಿಯಂದೆ ಪೋವಾ ಆಸೆ ದೀದು ಈರು ಕಾಪೂನ ಪಿಂಗಾರ ಪೂವಾ ಕಾಪೂನ ಪಿಂಗಾರ ಪೂವಾ ಥ್ಯಾಂಕ್ ಯು ಇತ್ತೆ ರಜೆ ಅತ್ತೆ ಬ್ರೋ ಅಂಚ ಅಂದಂದಿ ತಿರ್ಗೇರ್ಲ ಬ್ರೋ ಪೋಪೆರತೈತೆ ಪೂರ ದಸರತೆ ಯಾನು ಮನ್ಪುನ ಪ್ಲ್ಯಾನ್ ಇಜ್ಜ ನನಂಚಿನ ಕಮ್ಮಿ ಮನ್ಪಂತೆ ವಾರಡೊಂಜಿ ರಡ್ಡೇಜಿನ ಮೂಜಿ ಲೈವ್ ಮನ್ಪುನ ಅಂಚ ವೀಡಿಯೋಸ್ ಪಾಡ್ರೆ ಟ್ರೈ ಮನ್ಪಂತೆ ಜಾಸ್ತಿ ಸಪೋರ್ಟ್ ಬಂದದ್ದು ಪ್ಲೇ ಯಾರು ತೋಂದು ಪ್ಲೇ ಉಳ್ಳೆನ ಅಂದು ಇತ್ತೆ ನಂಜಿ ಲೈಕ್ ಕೊಡ್ದು ಪೋಲೆ ಅವೇ ನನ್ನ 1 ಗಂಟೆ ತಾನೆ ವೀಡಿಯೋ ಲೈವ್ ಮನ್ಪು 1 ಗಂಟೆ 20 ನಿಮಿಷ ಅಂಚ 2 ಗಂಟೆದು ಸಾರಿ 1 ಗಂಟೆ ಯಾವನು ತೋಜಿನು ಜನ ಬತ್ತೇಡೆ ಬರ್ಪೇರು
ಥ್ಯಾಂಕ್ ಯು. पबी जी, मैं एक दूसरा अकाउंट में आपको ये डाल दिया, कमेंट डाल दिया, आप चेक करो. आपका जो नया वीडियो के लिए पहला अपना हैप्पी दशैन बोल के लिखा है ना, वो वीडियो के लिए ಐನ್ ಬತ್ತೇರು ಒಂದೇರು ಅಂದೆ ಬರ್ಪೇರು ಅವೇ ಬೊಕ್ಕ ಯಾನು ಒಂಜಿ ಕೆಲವು ಪುರ ಎಕ್ಸ್ಟ್ರಾ ಜನಕ್ಲಿಂಗ್ ಕುಲ್ಲದಿತ್ತೈತೆ ಅಕ್ಲಿಂಗ್ ಪುರ ಬಂದ್ವಂತೇನು ಕುಲ್ಲು వచ్చింది ನಾನು ಅವು ಹೆಂಗೆ ಆರು ಪಂಡೇರು ಅಂಚೆ ಪುರ ನನ್ನ ತೂ వచ్చి ಪಂಡ ಮೊನಟೈಸ್ ಆಯ್ಬೇಕು ಅಂಚ ಬೇತೆ ಐಡಿ ಪುರ ತೂ వచ్చి ಒಂಜೆ ವೈಫೈ ಪುರ ಎತ್ತನ ಅಂತ ಅಂಚೆನ ಇಲ್ಲಾಡು ಪುರ ಅಜ್ಜಿ. ಓಕೆ ಬ್ರೋ, ಬಾಯ್ ಪಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಸಿಸ್ಟರ್, ಬಾಯ್ ಬಾಯ್. ಹೌದಾನೆ ಅವು ಮೋನೋ ಆಯ್ಬಕ್ಕ ಒಂಜೆ ವೈಫೈಡ್ 4 ಐಡಿ ಪುರ ತೂಯರ ಬಲ್ಲಿಗೆ ಅವು ಅಕ್ಲಿಗೆ ಗೊತ್ತಾಪುನು IP ಅಡ್ರೆಸ್ ಪುರ ಗೊತ್ತಾಪುನು ಅವು ನಮ್ಮನೆ ತೂಪಿನಿಂದ ಆಪುನು ಐಕ್ ಮೋನೋ ಆಯ್ನ ಮುಟ್ಟದ ಅದು ಪ್ರಾಬ್ಲಮ್ ಉಪ್ಪುಜಿ ಮೋನೋ ಆಯ್ಬಕ್ಕ ನಮ್ಮ ಒಂದೇ ಲೀಗಲ್ ಪೋಡು ಅಂತೆ ಪಂಡ ಚೀಟಿಂಗ್ ಪುರ ಬನ್ಪೆರ ಬಲ್ಲಿ ಇಜಿನ ಎನ್ನನೆ 2-3 ಐಡಿ ಇತ್ತು ಮುಲ್ಪನೆ ಅವ ಮಾತ್ರ ವೈಫೈ ಒಂಜಾತೆ ಅಂಚಾದ ಬನ್ನಿ ಜನರೇ ಬನ್ನಿ ಅಂತಿದ್ದಾರೆ. ಬನ್ನಿ ಜನರೇ, ಯಾರಿಲ್ಲ ಬರಲಿಕ್ಕೆ. ಬರೋರೇ ಬಂದು ಹೋಗ್ಬೇಕು ಅಷ್ಟೇ, ನಾನು ಕೂತ್ಕೊಳ್ಬೇಕು. ಅಮರೇಶ್ ಬಂದರು. ಹಾಯ್ ಅಮರೇಶ್ ಅಣ್ಣ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದಿದ್ದಕ್ಕೆ. ಹ್ಯಾಪಿ ದಸರಾ ಮತ್ತು ಆಯುಧ ಪೂಜೆ ಶುಭಾಶಯಗಳು ನಿಮಗೆ. ಊಟ ಆಯ್ತಾ ನಿಮ್ಮದು? ಹೇಗಿದ್ದೀರಾ? ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮೆಸೇಜ್ ಹಾಕಿ ಲೈವ್ಗೆ ಲೈಕ್ ಕೊಡಿ. ಹೌದೌದು, ಮೆಸೇಜ್ ಹಾಕಿ ಲೈವ್ಗೆ ಲೈಕ್ ಕೊಡಿ. ಇರ್ನ ಹೆಂಗೆ ಕಾಮೆಂಟೇ ಬೈಜಿ ಕುಲಾಲ್ ಕಿಚನ್ ಇರಂಗೆ ಕಾಮೆಂಟೇ ಪಾಡ್ದಿದ್ದಾರೆ ಒಂಜೆಟ್ಲ ದಾನೆ. ಮಂಜುನಾಥನ್ನೇ ಬರ್ತೀರಾ? ಹಾಯ್ ಅನ್ನ ಪಲ್ಲು ತೋಜಾರು ಶರ್ಟ್ ಸೂಪರ್ ಒಣದು. ಥ್ಯಾಂಕ್ ಯು ಮಂಜುನಾಥನ್ನ ಇಂಚೊಲ್ಲಾರು. ಥ್ಯಾಂಕ್ ಯು ಸೋ ಮಚ್. ಇರೆಗ್ ವೆಲ್ಕಮ್ ಟು ಲೈವ್. ಒಂಜಿ ಲೈಕ್ ಕೊರಲಿ, ಸಪೋರ್ಟ್ ಮಾಡ್ಪ್ಲೆ. ಬೊಕ್ಕ ನಮ್ಮ ವೀಡಿಯೋಸ್ ಪೂರ ತೂಲೆ ಅಂಚಿನ ಸಬ್ಸ್ಕ್ರೈಬ್ ಮಲ್ತು ಪರಿ ಮಲ್ತು ಜಡ ಮಲ್ಪ್ಲೆ, ಸಪೋರ್ಟ್ ಮಲ್ಪ್ಲೆ. ಫ್ರೆಂಡ್ಸ್ನ ಕ್ಲೇಪರ ಶೇರ್ ಮಲ್ಪ್ಲೆ ಅಂತೆ. ಅಮರೇಶ್ ಪಾಟೀಲ್ 20 ಮಗನದಲ್ಲಿ. ಥ್ಯಾಂಕ್ ಯು. ವೇದೋತೆಕ್ಕ ಬರ್ತೀರಾ? ಹ್ಯಾಪಿ ದಸರಾ ಅಣ್ಣ. ಎನ್ನ 20 ಲೈಕ್ ವೇದೋತೆಕ್ಕ ನನ್ನಂತ ಇರು ಬೇಗ ಬತ್ತೆ ಎಂಕ್ಲೆ ಲೈಕ್ ಕೊಡ್ದು ಪೋಲೆ ಬಿಜಿ ಇತ್ತಾಡಲ್ಲ ದಾಬಣ್ಣ ಎಂಕ್ಲು ಒಂತ ಕಮ್ಮಿ ಲೈವ್ ಮಾಡ್ಕೊಂಡು ಪ್ಲ್ಯಾನ್ ಮಾಡ್ತಲ್ಲ 1 ಗಂಟೆ ಇದ್ದಿನ 1.5 ಗಂಟೆ ಅಂಚ ಬೊಕ್ಕ ವಾರಡು 3 ಸತಿ ಮಾತ್ರ ಟ್ಯೂಸ್ಡೇ ಬೊಕ್ಕ ಥರ್ಸ್ಡೇ ಬೊಕ್ಕ ಸಾಟರ್ಡೆ ಅಂಚ 3 ದಿನ ರೆಸ್ಟ್ ವೀಡಿಯೋಗೆ ಬೋಡಾದ್ರೆ 3 ದಿನ ನಿಕ್ಲೆ ಸಪೋರ್ಟ್ ಉಂಟಾರೆ ಫುಲ್ಲು. ಯಾನು ಏಪ ಲೈವ್ ಇಜ್ಜಿ ಆ ನೀರಿಗೆ ಫುಲ್ಲು ಸಪೋರ್ಟ್ ಅವೇ ರಾತ್ರಿ ಲೈವ್ ಎತ್ತ ನಂಗೆ ಮೆಸೇಜ್ ಮಾಡಲಿ ಅಂಜಿ ಇನ್ಸ್ಟಾಡ್ ಉಲ್ಲಾರೆ ರೀ ಇನ್ಸ್ಟಾಡ್ ಇತ್ತಾಡು ಎಂಗೆ ಆಯ್ ಕಡಪುರ್ಲೆ ಅವೇ ಬೊಕ್ಕ ಏರ್ನೆಲ್ಲ ಲೈವ್ ಲೆತ್ತಡ್ಡೆ ಎಂಗಳು ಬರ್ಪ ಇರ್ನ ಲೈವ್ಗೆ ಇರೆಂಕ್ ಲೆತ್ತಡ್ಡೆ ಬರ್ಪೇನು ಈ ಅಟೀಲ್ ಮನ್ಪುನಾಗ ಪಾತೆರಂತೆ ಕುಲಾಲ್ ಕಿಚನ್ ಹಾಡಿ ವಾಡಿದೆ ಬ್ರೋ ಒಂದೊಂದೇರು ಪಾಡಿದೆ ಪಾಡ್ದಾರ ಇಜ್ಜಿ ಒಯ್ಟು ಪಾಡ್ದಿ ನೀರು ನಾನು ಮುರಲ್ಲ ನಾಡಿ ಒಂದಿನ 2 ಪಂದಿರ್ತದೆ ಬೊಕ್ಕ ಮನದಾನಿ ಲೈವ್ ಡೀರ್ ಬಣ್ಣಗೆ ಪಂಡೆ ಇರೆ ಕೇಂದ್ರ ಗೊತ್ತುಜ್ಜಿ ತೂಪೇನೋರ ನನ್ನ ನಾಡ್ರೆ ಆಪು ಚಂದತೆ ಅವರ ಮೆಸೇಜ್ ಪಾಡ್ದಿ ನೇನು
ಓಕೆ ನಾನು ಇಂಚೆನೆ ಸರ್ಚ್ ಮಾಡ್ಪೆ ಯೂಟ್ಯೂಬ್ ಕುಲಾಲ್ ಕಿಚನ್ ಚಾನಲ್ ಅಂಚೆನೆ ಉಂಡದೆ. ಥ್ಯಾಂಕ್ ಯು ಸೋ ಮಚ್. ಕುಲಾಲ್ ಕಿಚನ್ ಚಾನಲ್ ಅವು ಸೇಂಪು ತರಡುಂಡೆ ಅವು ತಿಕ್ಕುಜಿ. ಓಕೆ ಬಾಯ್ ಬನ್ನೋದಿಲ್ಲ. ಓಕೆ ಓಕೆ ಬಾಯ್ ಬಾಯ್. ಥ್ಯಾಂಕ್ ಯು ಸೋ ಮಚ್. ಸಪೋರ್ಟ್ ಮಾಡಿದ್ದಕ್ಕೆ ಧನ್ಯವಾದಗಳು. ಪುರ್ಸೊತ್ತಿದ್ದರೆ ಒಂದು ಮೆಸೇಜ್ ಹಾಕಿಬಿಡಿ. ಮೊನ್ನೆದೊಂದು ಭಜನೆ ಉಂಟಲ್ಲ ಅದಕ್ಕೆ ಒಂದು ಮೆಸೇಜ್ ಹಾಕಿಬಿಡಿ ಆಯಿತಾ. ಒಂದು ವೇಳೆ ಇದು ನಿಮ್ಮ ಹೆಸರು ಚೇಂಜ್ ಇದ್ದರೆ ಒಂದು ಕುಲಾಲ್ ಕಿಚನ್ ಅಂತ ಹಾಕಿ, ಆಗ ನನಗೆ ಗೊತ್ತಾಗ್ತದೆ. ಬೇಜಾರು ಮಾಡಬೇಡಿ 2 ಸಲ ಹೇಳಿದೆ ಅಂತ. ಯಾನ್ ಇತ್ತೆ ಲೈವ್ ಬರ್ಪೆ ಸಪೋರ್ಟ್ ಅಣ್ಣ. ಓಕೆ ಓಕೆ ನೋ ಪ್ರಾಬ್ಲಮ್. ಉಮಾ ಬತ್ತೀರಾ? ಹಾಯ್ ಉಮಾ ಸಿಸ್ಟರ್, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರೆ? ಥ್ಯಾಂಕ್ ಯು ಸೋ ಮಚ್ ಬತ್ತೀನಿಗೆ. ಹ್ಯಾಪಿ ದಸರಾ ಇರಿಗೆ. ಲೈಕ್ ಕೊಡ್ದು ಲೈಕ್ ಕೊಡ್ದು ಲೈವ್ಗೆ ಒಂಜಿ ಲೈಕ್ ಕೊಡಲಿ ಅಂಚನೆ ಸಪೋರ್ಟ್ ಮಾಡ್ಲಿ. ಮೆಸೇಜ್ ಪಾಡೊಂದು. ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬತ್ತೀನಿಕ್ಕೆ மனசாண்டைக்கு என்ன என்ன மனசாண்டಕ್ಕ ಇರ್ನಾಡೆ ಸಿಸ್ಟರ್. ಡಿನ್ನರ್ ಮಲ್ತಾರೆ ದಾದೆ ಸ್ಪೆಷಲ್ ಇರಗ ಅಲ್ಪ ದಸರಾ ಉಂಡೆ ಅನ್ನ. ದಸರಾ ಉಂಡೆ ಪಂಡ ನಮ್ಮ ದಾಂಡಿಯಾಪುರ ಉಂಡು ಬೊಕ್ಕಂಚ ದೇವಿಪುರ ಒಲ್ಲ ದೀಪುಜರ ಅಂತ ತೋಜು ನಂಗೆ. ಬೊಕ್ಕ ಮುರಣಿಂಜಿ ಪೂಜೆ ಎತ್ತನು ನಮ್ಮ ದುರ್ಗಾ ನಮಸ್ಕಾರ ಪೂಜೆ ಎತ್ತನಿ ಅನ್ ಪೋಯರ್ ಆಯ್ಚೆ ಎಂಕ್ ಅಂಚ ಪೋತು ಜನ ಬೊಕ್ಕ ಎಲ್ಲಂಜ ಐತರದಲ್ಲ ಉಂಡ ತೋಡು ಬೊಕ್ಕ ಬೊಕ್ಕದಲ್ಲ ಜಂಚ ದಸರಾದ ಗಮ್ಮತ್ ಇಚ್ಚಿ ಆಯುಧ ಪೂಜೆ ಪುರ ಮಣಪೇರು ಗಾಡಿಗೆ ಪುರ ಬಸ್ಸಕ್ಕೆ ಪುರ ಪೂ ಪುರ ಕಟ್ವೇರು ಲಿಂಬೆಪುಳಿ ಪುರ ಕಟ್ವೇರು. ಎನ್ನ ಮನಸ್ಸಾಂಡು ಸಿಸ್ಟರ್ ತೌತೆ ಸೇರ ತೌತೆ ಸಾಂಬಾರ್ ಇರಗೆಂಚಿನ ಸ್ಪೆಷಲ್ ಇಲ್ಲ ಕೆಂಡರು ತಂದಂದು ಎನ್ನ ಆಡು ಮನಸ್ಸು 2 ಜನ ಕೆಂಡರು 2 ಜನಕ್ಕೆ ಒಂಜೆ ಹೋಗ್ತಾರ ತೌತೆ ಸಾರು ಮಾತ್ರ ಬೊಕ್ಕ ರೈಸ್. ಲೈಕ್ ಕೊರನಾಗ ಲೈಕ್ ಕೊರ್ಲೆ ನಮ್ಮ ಲೈವ್ನು ಬೇಗ ಮುಗಿಪೋಯ್ನಿ 1.5 ಗಂಟೆ. ಸೊ ಏನು ಮಾತ್ರ ಲೈಕ್ ಕೊಡ್ತಿದ್ದಾರ ಪ್ಲೀಸ್ ಲೈಕ್ ಕೊರ್ಲಿ.
ಜೋರ್ ಪಲ್ಲೆ ಸಾಂಗ್ ಬನ್ನೊಂದುಲ್ಲೆರ್ ಅವು ಪಂಡೆ ಅವು ಪಂದಾಂಡು ದಾನೆ ಪಂಡೆ ಪಂಡದಾಂಡು ನನಂಜಿ ನಗುವನ ಏನದು ಎತ್ತೀತೆ ಎಲ್ಲ ಜನನೇ ಇಜ್ಜತ್ ಅಂಚೆ ದಾದ ಪನ್ಪಿನಿ ದಾಪುನು. ಹಲೋ ಫ್ರೆಂಡ್ಸ್ ಎಂಚಲ್ಲರು ನಿಗಲ್ ತಗೊಂಡುಲ್ಲರು ನಮ್ಮ ತುಳು ಗೈಡ್ ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಒಂದು ಲೈಕ್ ಕೊಡಿ. ನಿಕ್ಲೆಗೆ ಅಡ್ವರ್ಟೈಸ್ಮೆಂಟ್ ಚಾಲ ಅಂಡ ಲೈವ್ ಬಂದಾಗ ಸ್ಟಾರ್ಟಿಂಗ್ ಅಡ್ಮಿನಿ ಇಜ್ಜದೆ ಗೊತ್ತು ಜೈತದಲ್ಲ ಸೆಟ್ಟಿಂಗ್ ಉಂಟದಾದೊಂದು ಹಲೋ ಸಂಪತ್ತನ್ನೇ ಪೂರ ಬಿಗ್ ಬಾಸ್ ಪೋತೆರ ಅಂದನ್ನ ಜನಕ್ಕುಲು ಅಂದಂದಿ ನಮ್ಮ ಬಂದನು ವಾಷಿಂಗ್ ಪೌಡರ್ ನಿರ್ಮ ಬತ್ತುಂಡು ರಾವಣದಲ್ಲಿ ಯಾನು ಮ್ಯೂಟ್ ಮಂತ್ ದೀತೀನಿ ಯಾನಂಜಿ ವೀಡಿಯೋ ತೂವಂತೆ ಐಕ್ ಪಡುದ ಯಾನು ಬತ್ತಿ ಬೊಕ್ಕ ಬೈಜಿ ಒಂದೊಂದಿನ ಅಂದ ಓಕೆ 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 ಮಲ್ಲೆಜಿ ನಮ್ಮ ಇತ್ತ ಬಿಗ್ ಬಾಸ್ ಶುರು ಆಡತ 8-9 ಆಡತ ಬಂದು ಅನ್ಪೋಣ ಯಾವ ಯಾನೊಂಚೂರು ವೀಡಿಯೋ ಅಂಡ ಎಡಿಟ್ ಮಾಡ್ಪೆ 1 ಗಂಟೆ ಆಡತ 30 ಲೈಕ್ಸ್ ಅಂಡ್ ಯಾವ್ಜ ಸರಿತಾ ಹಾಯ್ ಪಣಂದ್ಲೇರು ಸರಿತಾಗ್ಲ ಲೇಗ್ಲ ಬಿಗ್ ಬಾಸ್ ತುಯ್ಯರ್ ಉಂಡಿತ್ತೆ ಪೂರ ಬಿಗ್ ಬಾಸ್ ಫಿದಾ ಆಗ್ತೀರಿ ಪೂರ ಸಂಪತ್ತನ್ನೇ ಹಾಯ್ ಪಣಂದ್ಲೇರು ಯಾನು ಬಿಗ್ ಬಾಸ್ ಪೋಪೆ ಬಾಯ್ ಗುಡ್ ನೈಟ್ ಅನ್ನ ಆಶೀರ್ವಾದ ಏಪಲ ಎಪ್ಪುಂಡಿರಿಗೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲ ಬಂದು ಅನ್ಪೆ ಬಾಯ್ ಬಾಯ್ ಮಾತಿರಗಲ ಥ್ಯಾಂಕ್ ಯು ಸೋ ಮಚ್ ನಿಗ್ಲೆ ಪೂರೆರಗಲ